ಹೋಳಿ ಹೋಳಿ ಹೋಳಿ, ಏಳೇಳು ಬಣ್ಣದ ಬೆಳ್ಳಿ ಹೋಳಿ. ಹೋಳಿ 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 ಹೋಳಿ, ರಾಗ ರಂಗಿನ ರಂಗು ರಂಗೋಲಿ. ಕಾಮನ ಬಿಲ್ಲಿಂದ ಬಣ್ಣಗಳ ಕದಿಯೋಣ, ಮೋಡದ ಕಡಲಿಂದ ಪನ್ನೀರ ಕಡೆಯೋಣ, ಬಿಳಿಯೆತ್ತ ಬಣ್ಣಗಳ ಬಿಳಿ ಬಿಳಿ ಬಟ್ಟೆಗೆ ಚೆಲ್ಲೋಣ, ಕುಳಿಯಾಡೋಣ. ಹೋಳಿ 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 ಹೋಳಿ, ಏಳೇಳು ಬಣ್ಣದ ಬೆಳಕಿನ ಹೋಳಿ. ಪ್ರಕಾಶ್ ಪ್ರಕಾಶ್ ನಾಯಕ್, ಹಾಯ್ ಹಾಯ್ ಪ್ರಕಾಶ್ ನಾಯ್ಕ್ ಅವರು, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹೋಲಿ ಕೆ ದಿನ್ ದಿಲ್ ಖಿಲ್ ಜಾತೆ ಹೈ, ರಂಗೋ ಮೇ ರಂಗ್ ಮಿಲ್ ಜಾತೆ ಹೈ. ಹೋಲಿ ಕೆ ದಿನ್ ದಿಲ್ ಖಿಲ್ ಜಾತೆ ಹೈ, ರಂಗೋ ಮೇ ರಂಗ್ ಮಿಲ್ ಜಾತೆ ಹೈ. ಹಾಯ್, ಎಂಚ ಉಲ್ಲರು? ಮಸ್ತ್ ಬಚ್ಚಿದರಿ. ಛೇ ಹಾಂಡ ಚಾಂಡ್ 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 ಸಂಪ್ ಎಂಚೊಲ್ಲರಿ? ಈರ್ ಎಂಚೊಲ್ಲರಿ? ಅನುಷರುಲ್ಲೆ ತುಳು ಎಂಚೊಲ್ಲೆ? ಓಲ್ ಬಚ್ಚಿದೆ, ದಾಲ ಬಚ್ಚಿದಿಜಿ. ಆಂಡೆ ಚಾ ದಾದಿ ಸ್ಪೆಷಲ್ ಪ್ರಕಾಶ್ ಬ್ರೋ? ದಾಲ್ ಇಜ್ಜಿ, ಚಾಕ್ ಇಡ್ಲಿ ಅವೇ ಸ್ಪೆಷಲ್. ಬಕ ಮಾತೆಲ್ಲ ಎಂಚೊಲ್ಲಾರು? ಹ್ಯಾಪಿ ಹೋಲಿ ಸಂಪ್, ಹ್ಯಾಪಿ ಹೋಲಿ ಪ್ರಕಾಶ್ ಬ್ರೋ, ಹ್ಯಾಪಿ ಹೋಲಿ. ಹೋಳಿ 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 ಹೋಳಿ, ಏಳೇಳು ಬಣ್ಣದ ಬೆಳಕಿನ ಹೋಳಿ. ಕಾಮನ ಬಿಲ್ಲಿಂದ ಬಣ್ಣಗಳ ಕದಿಯೋಣ. ಆಂಡೆ ಚಾದಾದ ಸ್ಪೆಷಲ್? ಸ್ಪೆಷಲ್ ಇಡ್ಲಿ. ಸಂಪುಗು ದಾದೆ ನಿಕ್ಲಿ ದಾದೆ ಪಲ್ಲೆ ಸ್ಪೆಷಲ್? ದಾದೆ ಪಲ್ಲೆ? ಒರಿ ಒರಿ ಪನೊಂದು ಪೊಲ್ಲೆ. ಲೈಕ್ ಕೊರ್ಲೆ, ಲೈಕ್. ಲೈವ್ಗೆ ಒಂದು ಲೈಕ್ ಕೊಡಿ. ನಾನು ನಾನು ಎಂದು ನೀ ಮೆರೆಯಬೇಡ ಮೂಳ. ಲಾಟ್ರಿ ಮಿನಿ ಲಕ್ಕುಂಡುನಾ? ಹಾ, ಲಾಟ್ರಿ ನಿಕಂಡ ಪೂರ ಪಾತಿರ್ಲಕ ಪಾತೇರಿ ಪೆಟ್ಟಿಗೆ ಲಾಟ್ರಿ ಲಕ್ಕಿ ಲಕ್ಕನೆ. ಮಸ್ತ್ ದಿನೋಡ್ ಬೊಕ್ಕ ಬರೋದಿಲ್ಲ, ಖುಷಿ ದಾಲಿಜ್ಜಿ ಇಂಚೆನೆ. ಜಸ್ಟ್ ನಿಕಲ ಪೂರ ಪಾತೇರಿ, ನಿಕಲ ಪೂರ ತೂವರೆ ಉಂಡತ, ಅವು ಎಕ್ಸೈಟ್ಮೆಂಟ್ ಖುಷಿ ಆಪುಂಡು ಅಂಚ. ಕನ್ನಡಕ್ಕ ಓಳಿಯೇ? ಕನ್ನಡಕ್ಕೆ ಉಂಡಿಯೇ? ಕನ್ನಡಕ್ಕೆ ಉಂಡು, ಕನ್ನಡಕ್ಕೆ ಎಡ್ಡೆ ತೋಜಿಯೇ. ಕನ್ನಡಕ್ಕ ಕನ್ನಡಕ್ಕದ ಕನ್ನಡಕ್ಕ ದೀವೋಡ ನರಕ ತೋಜುಲ ಅತ್ತೆ. ಐಕೆ ಕನ್ನಡಕ್ಕ ದೀಪುಜಿ, ಈ ನರಕ ತೋಜುಲ ಎಂಕ್. ಚಂದನ್ ಕುಮಾರ್ ಅವರು ಬಂದರು. ಹಾಯ್ ಚಂದನ್ ಕುಮಾರ್ ಅವರು, welcome. Live ಒಂದು ಲೈಕ್ ಕೊಡಿ. ಮತ್ತೆ ಹ್ಯಾಪಿ ಹೋಲಿ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರಕಾಶ್ ಅವರು. Thank you, thank you, thank you. ಚಂದಕ್ಕಿಂತ ಚಂದ ನೀನೆ ಸುಂದರ, ನಿನ್ನ ನೋಡ ಬಂದ ಬಾಲಚಂದಿರ. ಅಂದ ಚಂದವು ನೀನೇ ಎಂದೆನು, ಅಂದ ಚಂದ ಚಂದ ಅಂದ ಚಂದುಳ್ಳಿ ಚೆಲುವೆ, ಓ ನನ್ನ ಒಲವೇ. ಪ್ರೇಮದ ಅರ್ಥವ ಹುಡುಕುತ ನಿಂತೆನು, ನಿನ್ನಯ ಸ್ಪರ್ಶದಿ ಅರ್ಥವ ಕಂಡೆನು. ಹಾಯ್, ಗುಡ್ ಮಾರ್ನಿಂಗ್ ಅಕ್ಕ ಬರೋದಿಲ್ಲ ಹರೀಶ್ ಬ್ರೋ. ಹಾಯ್ ಹರೀಶ್ ಬ್ರೋ, ಎಂಚೊಲ್ಲರ್? ಹ್ಯಾಪಿ ಹೋಲಿ. ಚಾಪರ್ಯರ ತಿಂಡ್ರು? ತಿಂಡರ? ದಾದ ತಿಂಡಿ? ಆತ ಶೋಕ್ ಉಂಡು ನರಕದ ಆದ ಅಲ್ಲಿ ಶೋಕ್ ತೋಜುನ ಆಚಲ ದೀಪಿನೆ. ನನ ಎಂಕ ಅಭ್ಯಾಸ ಯಾವುಜಿ ಅವು ಪಡ ಫಸ್ಟ್ ಫಸ್ಟ್ ದೀಪಿನ ಅತೆ ಅಂಚ. ದಾದೆ ತಿಂಡಿ? ಇಡ್ಲಿ ಇಡ್ಲಿ. ಎಲ್ಲರೂ ಒಮ್ಮೆ ತಿಂಡಿ ಹೇಳಿ, ತಿಂಡಿಯ ಏನಂತ ಹೇಳಿ. ಇವತ್ತು ಬೆಳಿಗ್ಗೆಯ ಉಪಹಾರ ಎಂಥದ್ದು? ನೀನ್ ಚಂದಾನೇ, ನಿನ್ನಾಸೆ ಚಂದಾನೇ, ನೀ ನನ್ನಲ್ಲಿ ಎಂದೆಂದು ಚಂದಾನೇ. ಚಂದ್ರಮಗು ನಿನ್ನಂದ ಚಂದಾನೇ, ಭೋರ್ಗರೆವಾ ನಿನ್ ಪ್ರೀತಿ ಚಂದಾನೇ. ಬಾಳೆ ಚಂದಾನೆ, ನೀನ್ ಚಂದಾನೆ, ನಿನ್ನಾಸೆ ಚಂದಾನೆ, ನೀ ನನ್ನಲ್ಲಿ ಎಂದೆಂದು ಚಂದಾನೆ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಸಂಪು ದಾದ ತಿಂಡಿಯೇ? ಕಠಿಣ ತಲತಾಪೀಠೊಡು ಮಲ್ಲಿಗೆದಲಂಕಾರುಡು ಪೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ. ಉಡಲ ತಲತ ಮಂಟಪೋಡು ಕೊಲ್ಲದಿರೆನು ಮೂರ್ತಿಯಾದು ನಿತ್ಯ ಭಕ್ತಿ ಮಲ್ತೊನುವೆ, ನಿತ್ಯ ಭಕ್ತಿ ಮಲ್ತೊನುವೆ ಕಟೀಲೇಶ್ವರಿಯೇ ದುರ್ಗಾ ಪರಮೇಶ್ವರಿಯೇ. ತೆಲಿಕೆ ಉಳ್ಕೊಡು ತಮಿಳು ಎಂಚಿನ ತಮಿಳು ಹೆಂಗ್ ಗೊತ್ತಾಗುತ್ತೆ. ಸಂಜೆ ಸಿಸ್ಪತ್ರೆ ಆಯ್ ಸಂಜೆ welcome. ಸಂಜೆ ಚಾಪರ್ಯರ ತಿಂಡಿ ತಿಂದರ ದಾದ ತಿಂಡಿ ಸಂಪು ನೀರು dosa like thank you thank you thank you Sampu thank you. Sampath ರಜೆ ನೀನಿ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನಬಾರದೆ. ಕೆಬಿತ ದ್ರಾಕ್ಷಿ ಆತನ ಅವು ದ್ರಾಕ್ಷಿ ಅತ್ತಿ ಅವು ಒಂದು ಮುತ್ತು ಮುತ್ತವು ಪರ್ಲ್ ಪರ್ಲ್. ಮುತ್ತಿನ ಮುತ್ತಿನ ಮೈ ಕಂಪನ ಹೇ ಚೊಚ್ಚಲ ಪ್ರೇಮಿಗೆ ರೋಮಾಂಚನ. ಏತ್ ಮಸ್ತ್ ದಿನ ಪಕ್ಕ ಲೈವ್ ಬರ್ಪಿನ ಜನನಿ ಇಜ್ಜಿ ತುಲಿ. ಪಕ್ಕ ವಿಶೇಷಪುರ ಅಣ್ಣು ಅಮೀನ್ ಬತ್ತೀರ್. ಹಾಯ್ ಅಣ್ಣು ಅಮೀನ್ welcome. ಅಣ್ಣು ಅಮೀನ್ ಚಾಂಪರ್ಯರ ತಿಂಡಿ ತಿಂಡರ ದಾದ ತಿಂಡಿ ದಾದ ಸ್ಪೆಷಲ್ ಇನಿ ಸ್ಪೆಷಲ್ ದಾದೆ. ನಾನು ಅಣ್ಣು ಅಮ್ಮಿನ ಮೆಸೇಜ್ ಇತ್ತೆ ತೂಪಿನ್ ಮಾಡ್ರೆ ತೋಜಿನ ಇಜ್ಜೆ ಐತಲ್ಲ. ಬೊಕ್ಕ ವಿಶೇಷ ಗ್ರಾಣ ಇಜ್ಜೆ ಉಂಡುಂಡು ಗ್ರಾಣ ಉಂಡು ಗ್ರಾಣ ಉಂಡು ಬಕ್ಕತೆ ಗ್ರಾಣ ಮೂಜಿಗೆ ಗಂಟೆಗೆ ಸ್ಟಾರ್ಟ್ ಆಪಿನತೆ ಲೇಟ್ ಉಂಡು ಗ್ರಾಣ ಲೇಟ್ ಉಂಡು. ಐಕ್ ಫಸ್ಟ್ ಇಂಚೂರು ಲೈವ್ ಬತ್ ಪೋಯಿನ್. ಗ್ರಾಣ ಉಂಟು ಗ್ರಾಣ ಉಂಟು ಮತ್ತೆ ಇವತ್ತು ಹೋಳಿ ಅಲ್ವಾ. ಅಣ್ಣ ಮೀನ್ ಪೋಯರೆ ಉಲ್ಲರ. ಕಾಮನ ಬಿಲ್ಲಿಂದ ಬಣ್ಣಗಳ ಕದಿಯೋಣ. ಧನಂಜಯ ಅಮೀನ್ ಬರ್ತೀರಿ ಬೊಕ್ಕ ಎಂಚ ಉಲ್ಲಾರ ಧನಂಜಯ ಅಮೀನ್ ಮಸ್ಕತ್ ಮಸ್ಕತ್ ಇರ್ದೆ. ಓ thank you thank you live ಬರ್ತದೆ ಸಪೋರ್ಟ್ ಕೊರೊಂದುಲ್ಲಾರ ಧನಂಜಯ ಅಮೀನ್ ಅವರೇ thank you so much Dhananjay ಅವರೇ. ಮತ್ತೆ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂಡಿ ತಿಂದ್ರಿ? ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಒಂದು ಲೈಕ್ ಕೊಡಿ. ಮಸ್ತ್ ಪೊರ್ಲುಲ್ಲೇರಿ ಈರು ಈರೇನತ್ತು ಎಂಚಿನೇ ಸಮ. ಅಯ್ಯೋ ದೇವ ದೇವ ಅಪುರ ಮೇಕಪ್ ಮೇಕಪ್. ಆರ್ ಅಣ್ಣ ಮೀನ್ ಪೋಯಿರಿ ಒಂಜಿ ಮೆಸೇಜ್ ಮಾಡಿ ಪೋಯಿನ ಬೇಲೆ ಉಂಡು ತೋಜರತೆ. ತಿಂಗಳ ಬೆಳಕಿನ ಅಂಗಳದಲ್ಲಿ ಅರಳಿದೆ ಪ್ರೀತಿಯ ಸಂಚಾರ. ದೇವರು ಬಂದರು ನಾಚಲೇಬೇಕು ಸ್ವರ್ಗವೇ ನಮ್ಮಿ ಸಂಸಾರ. ನಮ್ಮೊಳಗೆ ನಮ್ಮೆದೆಯೊಳಗೆ ನಮ್ಮೊಳಗೆ ನಮ್ಮೆದೆಯೊಳಗೆ ಆ ಸಾವಿರ ಕನಸು ಇದೆ. ಕನಸೊಳಗೆ ಪ್ರತಿ ಮನಸೊಳಗೆ ನಿರ್ಮಲ ಪ್ರೇಮವಿದೆ. ಅಣ್ಣ ಅಂದ್ರೆ ಅಣ್ಣ ನಿವನು ನಮ್ಮ ದೇವನು. ಕೋಟಿ ಜನ್ಮ ಬಂದರೂನು ಕೋಟಿಗೊಪ್ಪನು. ಎರೇನು ಭೇಟಿ ಆವೊಡು ಏಪ ತಿಕ್ಕುವಾರು ಕಾಪೋಡೆ ಅಂದೆ ಭೇಟಿ ಹಾಕಾಕ ಖಂಡಿತ. ಓಲಣ್ಣ ಜಾತ್ರೆದವಳು ಓಲಣ್ಣ ಫಂಕ್ಷನ್ದವಳು ಖಂಡಿತ ಭೇಟಿ ಹಾಕ. ಅಲ್ಲೇ ಅನ್ನ ಮೀನ್ ಬತ್ತೀನಿ ಪರಿಯರ ಆ ಪರಿಯ ಪರಿಯ ಈರ್ ಪರಿಯರ ದಾದ ತಿನ್ನಿಯಾರ ಯಾರು ಪರ್ದು ಬತ್ತೀನಿ ಪರಿ ಪರ್ನ ಜಾಸ್ತಿ ಆಂಡೆ ಇಚ್ಚಪ್ಪ ವರ್ಣೆ ದಾಲ ಜಾಸ್ತಿ ಆತಜಿ ಮತ್ತೆ ಕಮ್ಮಿ ಪರ್ನೀನಿ ಕಾಂಡೆತೆ ಚಾವಂತೆ ಕಮ್ಮಿ ಬರ್ತೀನಿ ಬಕ್ಕ 10 ಗಂಟೆಗೆ ಹೊರ ಪರ್ಕ ಅಂಚ ಇನಿ ಬಕ ಗ್ರಾಂಡ್ ಆತೆ. ಸಂಗೀತ ಮೇಡಮ್ ಉಂಡರೆ ಮುರಾಣಿ. ಆ ಮುರಾಣಿ ಉಂಡುದು ಕರದು ಪೋತು ನಾವು. ಅವು ಓಲುಂಡಂದು ಗೊತ್ತಾದಿತ್ತು. ಮುರಾಣಿ ಉಂಚಿನ ಜಗಣ್ಣ, welcome ಲೈವ್ಗ್. ಚಾಪರಿಯರ ತಿಂಡಿ ತಿಂಡರ? ದಾದ ತಿಂಡಿ? ಒಂಜಿ ಸೆಲ್ಫಿ ದೆಪ್ಪುಡಿ. ಆ, ಖಂಡಿತ ಖಂಡಿತ. ತಿಕ್ಕಂಡ ಒಂಜಿ ಸೆಲ್ಫಿ ದೆಪ್ಪುಗ. ವೀಡಿಯೋನೇ ಮಲ್ತ್ ಪಾಡುಗ. ಹಾಂ, ವೀಡಿಯೋನೇ ಮಲ್ತ್ ಪಾಡುಗ. ಮಾಲಗ್ ದಾದ ಇತ್ತಂడి? ಎಂಕುಲು ಮಾಲತ್ತಿ, ಎಂಕುಲು ಚಾ ಪರ್ಪಿನಿ ಕಾಂಡೆ. ಮಾಲು ಪರ್ಂಡಾವು. ಈರ್ನ ಊರು ಓಲು? ಎನ್ನ ಮಂಗಳೂರು, ಮಂಗಳೂರು ಸುರತ್ಕಲ್. ಈರ್ನ ಎಂಚಿದಾರ? ಸುರತ್ಕಲ್ ದಂಚಿದಾರ, ಮಂಗಳೂರು ದಂಚಿದಾರ? ಆರ ಧನಂಜಯ ಅವರೇ, ನೀವು ಎಲ್ಲಿ, ನಿಮ್ಮ ಊರು? ತಿಂಡಿದಾದೆ. ಈರ್ನ ಈರ್ನ ಪೊರ್ಲುದ ರಹಸ್ಯ ಮಲ್ಲೆ. ಎನ್ನ ಪೊರ್ಲುದ ರಹಸ್ಯ ಮೇಕಪ್. ದಾಲೆಜ್ಜಿ, ಖಾಲಿ ಮೇಕಪ್ ಮಾತ್ರ. ಅಯ್ಯೋ ದೇವರೇ, ಪೊಕ್ಕಡೆ ಈ ಜಗ್ಗಂಡೆಂಡ ಪೊಕ್ಕಡೆ ಮನ್ಮೋನ್. ವಾ ಪೊರ್ಲು, ಪೊರ್ಲುಡು ಪೊರ್ಲುಯೆ ಪೊರ್ಲುಯೆ ತುಳುನಾಡು. ಸಾರಯ ಸಳದ ತಾಮರ ನಮ. ಆಹಾ, ಲಾ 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 ಲಾ. ಕೈಟ್ ಇತ್ತಿನ ವಾಚ್ ಕೊರ್ಲೆ ಒಂಜಿ 9. ಆ ವಾವ್, ಕೊರ್ಕ ಕೊರ್ಕ, ಖಂಡಿತ ಕೊರ್ಕ. ಚಾ ಪರ್ಲೆ ಮಾತ್ರ ಇಡು ಆತು ದಿಕ್ಕಂತ. ಒಂಜಿ ಇತ್ತಂಡ ಮೆತ್ತದ ಅವ್ವ ಅಂದ. ಅವ್ವೇ ಅವ್ವೇ ರಹಸ್ಯ, ಪೊರ್ಲುದ ರಹಸ್ಯ. ಸಂಪು ಸಂಪು ಪಂಡಿರ್ತುಲೆ ಜಗ್ಗಂಡ ಅವ್ವೇ. ಅಯ್ಯೋ ದೇವರ. ಬಕ್ಕ ದಾದ ಪುರ ಏರ್ ಪುರ ಚಾ ಪರಿಯಾರು? ದಾದ ತಿನಿಯರ್ ಪಲ್ಲೆ ತುಕ್ಕ. ಬಕ್ಕ ಎರೆಗ್ ಗ್ರಹಣ ಉಂಡಿನಿ ಪಲ್ಲೆ? ಚಾ ಎರೆಗು ಬೋಡಿ? ಓ ಬಕೀರ್ ದಾದಿ ಕಾಂಡೆ ಕಾಂಡೆ ನವೀನ ಪರೋದು ಕುಲ್ವರ ಅನ್ನಾಮಿನ ಕಾಂಡೆನೆ ದಾದೆ ಅವು ಎಂಕತ್ತ ಮೇರೆಗೆ ಅಣ್ಣು ಅಮೀನಿಗೆ. माल पियेंगे हम तो, माल पियेंगे. ಅರವು ಅರ ಫೇಮಸ್ ಪದ್ಧತಿ ಅನ್ನು ಅಮಿನ್ನ. ಯಾನ್ ಕಾಟಿಪಳ್ಳ ಅಂದೆ, ಕಾಟಿಪಳ್ಳದ. ಹಾ, ಓಕೆ ಓಕೆ. ಒಂಜ ಒಂಜಿ ಅಲ್ಪ ಆಪುಂಡು ಅಂಚಂಚಿ. ಗುರ್ತೊಂಡೆ ಎನ್ನ ಮಲ್ಲೆ ಧನಂಜಯ ಮೀನ್ ಎಂಡ ಗುರ್ತೊಂಡೆ. ಗುರ್ತೊಪ್ಪು ಅಲ್ಪಾಣ ಗುರ್ತೊಪ್ಪು. ಚಾನಲ್ ಉಂಡೆ, ಧನಂಜಯ ಮೀನ್ ಚಾನಲ್ ಉಂಡೆ. ಕಾಣೆ ಕಾಣೆ ಬೋರ್ಡ್ ಇಜ್ಜಿಂಡ ಕೈ ಕುಮ್ಮರ್ನು ಅಂದಂದೆ. ನಿಕ್ಲೆ ಆಪುಡ ಬಕ ಪನ್ಪರ ಅಲ್ಪ ಪರ್ರೆ ಇಜ್ಜಿ ಎಂಗ್ಲೆ ಪೂರ ಅಂದ್. बैड में तोड़ भी गिरेंगे, बाद में तोड़ में गिरेंगे. ಅಂದಂದು ಅವು ಪಂಡ ಅಂಚನೆ ಬಾದ್ ಮೇ ಜಾಸ್ತಿ ಹಣ ತೋಡ್ ಮೇ ಗಿರೇಂಗೆ ಇಜ್ಜಿಂಡಲ. ನಮ್ಮ ತುಳು ಗೈಡ್ ನವೀನ್ ಬ್ರೋ ಬರ್ತೀರ. ಹಾಯ್ ನವೀನ್ ಬ್ರೋ, welcome. ಚಾಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಲೈಕ್ ನನ್ನ ಪನೊಂದುಲ್ಲೇರು ನಮ್ಮ ನವೀನ್ ಬ್ರೋ. ಈರ್ ಪರಬೇನಾ ಮೀನ್? ಇಜ್ಜಿ, ಯಾರು ಪರಬೆ ಹತ್ತು ತೋಜೋಡು. ದಾಯ ಆತ್ರ ಬರ್ಪೇರುಂದ ಪರ್ನಕುಲು ಬೇಗ ಪರಬೆ ಆಪೇರ. ಗುಡ್ ಮಾರ್ನಿಂಗ್ ಆಲ್ ಪನೊಂದುಲ್ಲೇರು ನಮ್ಮ ನವೀನ್ ಬ್ರೋ. Thank you. ಪೂರೆಗ್ಲ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಮಾತೆಲ್ಲ. ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪಲ್ಲೆ. ಅನ್ನ ಮೀನ್ ತೆರೆತೊಂದುಲ್ಲೇರು. ತೋಡು ಮೇ ಸೋಯಂಗೆ. ಹೌದೌದು, ಗಿರೆಂಗೆ ಪಿರ್ ತೋಡು ಮೇ ಸೋಯಂಗೆ, ಕಾಂಡೆ ಲಕ್ಕೆಂಗೆ ಆತೆ. ಪಿರಿ ಬೊಕ್ಕ ಲಕ್ಕನಗ ಬೊಕ್ಕ ಪೂರ ಜನ ಸೇರುವೆರ್. ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ. ನಾ ಕಾಣದ ಕವಿತೆಗಳ ನೀನೇ ಒಂದು ಸಂಕಲನ. ಓ ಜೀವವೇ ಹೇಳಿಬಿಡು, ನಿನಗೂ ಹೀಗೇನಾ? ಇತ್ತೆ ಲಕ್ಕಿನಿ ಪಿದೈದಾಲಪ ಪಿದೈದಾಲ ಪುಡಹುನ ತೂಪೆ ದಾಯಿಯೇ. ಆ ನಿಕ್ಲೆ ಪೋಡಿಗೆ ಅಲ್ಪ ನಿಕಲಂಚಿಲ ಅಂಚುಂಡ. ಸಂಪು ನವೀನೇರೆ ಹಾಯ್ ಪನಂದ್ರೆ ಲೈಕ್ ಡನ್ ಪನಂದ್ರೆ. Thank you Naveen bro, thank you so much. Like ಇಜ್ಜಿ, ಜನಕುಲು ಬತ್ತು ತೂದು ತೂದು ಪೋಪಿನ, ಒಂಜಿ ಲೈಕ್ ಇಜ್ಜಿ. ಎಲ್ಲರೂ ಲೈಕ್ ಕೊಡಿ, ಲೈಕ್ ಕೊಡಿ. ಒಂದೊಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ, ಆಯ್ತಾ? ನಿಮ್ಮ ಲೈಕ್ ಅಮೂಲ್ಯವಾದದ್ದು. ಎಲ್ಲರೂ ವೋಟ್ ಮಾಡಿ, ವೋಟ್ ಮಾಡಿ ಅಂತ. ಲೈಕ್ ಏನು, ಲೈಕ್ ಕೊಡಿ, ಲೈಕ್ ಕೊಡಿ. ಒಂದು ಅರ್ಧ ಗಂಟೆ ಅಷ್ಟೇ, ಮತ್ತೆ ಹೋಗುದು. ಈರ್ನ ಸುರತ್ಕಲ್ಲು ಓಲ್ ಹೌದಾದ ಗೊತ್ತುಂಡೆ ಜ ಧನಂಜಯ ಮೀನ್ ನಮ್ಮ ಓ ಪ್ಲೇಸ್ ಉಳ್ಳತೆ ಅವು ಪಂಡ್ರವಲ್ಲಿಗೆ ಅಂಚ ಉಂಡು ವೈಟ್ ಅಂಚ ಸರಿಯಾದ ಪ್ಲೇಸ್ ಪಂಡ್ರೆ ಜೈಕ್ ಸುರತ್ಕಲ್ ಪನ್ಪಿನ್. ಈನ dress super. Thank you, thank you. ಒಂದು ದೀಪಾವಳಿಗೆ ಮಾಮ್ ಕೊಡ್ತೀನಿ ಡ್ರೆಸ್. ದೀಪಾವಳಿಗೆ ಮಾಮ್ ಕೊಡ್ತೀನಿ ಡ್ರೆಸ್ ಒಂದು. Thank you, thank you ಸಪ್ಪ, thank you. Like ಪನೊಂದುಲ್ಲೆರ್ ಜಗ್ಗು ಜಗ್ಗಣ್ಣೆ. Thank you Jagganna, thank you so much Jagganna. ಚಾಬರಿಯರೇ ದಾದ ತಿಂಡಿ? ಯಾದವ್ ಶೆಟ್ಟಿಗಾರ್ ಬರ್ತೀರಿ. ಹಾಯ್ ಯಾದವ್ ಶೆಟ್ಟಿಗಾರ್ ಅವರೇ, welcome. Yadav Shettigar ಅವರೇ, ಲೈಕ್ ಕೊಡಿ, ಸ್ಕ್ರೀನಿಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ. ಹೊಸಬರಾಗಿದ್ದರೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ದಾದ ಉಂಡು? ಬೆಚ್ಚ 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 ಇಡ್ಲಿ ಸಾಂಬಾರ್, ಇಡ್ಲಿ ಚಟ್ನಿ ಹೋಟೆಲಲ್ಲಿ ಇದೆ. ಬನ್ಸ್ ಇದೆ, ಗೋಲಿಬಜೆ ಬಕ್ಕ ಕುಳದಾದೊಂಡಿ ಹೋಟೆಲ್ ದಾದೊಂಡು ಪಲ್ಲೆ ಪೋಡಿ ಎಲ್ಲ ಹೋಟೆಲಲ್ಲಿ ಇದೆ. ಬೆಚ್ಚ ಬೆಚ್ಚ ಚಾ ನಾವೊಡಿ ಇರ್ನಲ್ಲ ನಾವೊಡಿ. ನೀ ವಿಡಿಯೋ ಶೋಕಾತುಂಡಿ ಜಗ್ಗಣ್ಣ. ಬಕೀರ್ ಪಂಡರ ಅಕ್ಕಳ ಪರ್ಮಿಷನ್ ಕೇನೋಡು ಪಂಡರ್ ವಿಡಿಯೋ ಮಲ್ಪೆರೆ ಅಂದ. ಪರ್ಮಿಷನ್ ದೆತ್ತೊಂದು ವಿಡಿಯೋ ಮಲ್ತಿನಾ. ಕ್ರಾಸ್ಟಸಿಸ್ನಲ್ಲ ವಿಡಿಯೋ ಶೋಕ್ ಆತಂಡು, ಈರ್ನಲ್ಲ ವಿಡಿಯೋ ಶೋಕ್ ಆತಂಡು. ಪೋಡಿ ಬಯ್ಯಡು ಅತ್ತೆ ಉಪ್ಪಡು ಮಲ್ಲೆ ಜಿತ ಕಾಂಡೆಲ್ ಉಪ್ಪಡು ಇತ್ತ ಕಾಂಡೆಲ್ ಉಪ್ಪುಂಡು. ಪೋಡಿ ಗೋಳಿಪಜೆ ನೀರುಳ್ಳಿ ಬಜೆ ಎಲ್ಲ ಇದೆ ಕಾಂಡೆ ಕೂಡ. ನಮ್ಮ ಒಟ್ರಾಸಿ ಪೋಡು ಹೋಟೆಲ್ಗೆ ಆತೆ. ಬೇತೆ ದಾಲ ಇಜ್ಜಿ ಇಜ್ಜಿ, ಬೇತೆ ದಾಲ ಇಜ್ಜಿ. ಗ್ರಾಣ ಆತೆ ದಾಲ ಮಲ್ತಿಯರ ಆಪು ಜೆಚ್ಚ ನಮ್ಮ ಮಲ್ಪುನ್ ತಿನ್ಪಿ ಆತೆ. ದುರ್ಗಾ ಸಿಸ್ ಎನ್ನ ವೀಡಿಯೋ ತೂಪುಜೆರ್ ಓ ಸಂಪು ಇರು ಆಟದ ಪೂರ ಶಾರ್ಟ್ ವೀಡಿಯೋ ಪಾಡುವರೆ ಅಂತ ತೂಪೆ ಒರಾರ ತೂವೇರು ತೂಪೆ ಆಡ ಒರಾರೊಡತೆ ಕಮೆಂಟ್ ಪಾಡ್ರೆ ಆಪುಜಿ, ಬೇಜಾರು ಮಲ್ಪೊಚ್ಚೀರು. ಪೋಡಿ ಲೈವ್ ಬಿಟ್ಟು ಹೊಡಿ ದಾಡಿ ಪೋಡಿ ಲೈವ್ ಬಿಟ್ಟು ಹೊಡಿ. ಸ್ಕಿಪ್. ದುರ್ಗಾ ಸಿಸ್ ಎನ್ನ ವೀಡಿಯೋ ತೂಪುಜಾರ್ ಕೂಡ ಸ್ಕಿಪ್. ಪೋಡಿ ಬೈಯಾಡು ಆಟಗ ಪೋಡಿ ಬೈಯಾಡು ಆಟಗ ಪಡಾವಾವ್ ಮಾಮ್. ದಾದ ಸ್ವಂತ ಕಾರು ಉಂಡಾ? ಎನ್ನದಾಲಿಜ್ಜಿಯೇ, ಎಲ್ಲ ದೇವರು ಕೊಟ್ಟದ್ದು, ನಮ್ಮದು ಏನಿಲ್ಲ. ನಾವಿಲ್ಲಿ ಬಂದು ಬರುವುದು ಮತ್ತೆ ದೇವರು ಕರೆಯುವಾಗ ಹೋಗುದು, ಅಷ್ಟೇ ಕೆಲಸ ನಮ್ಮದೇ. ನಮ್ಮದು ಅಂತ ಇಲ್ಲಿ ಏನಿಲ್ಲ. ಸಂಪು ಎಣ್ಣ ಪನ್ಪಿನ ದಾಲೆಜ್ಜಿ. ನಾನು ನಾನು ಎಂದು ನೀ ಮೆರೆಯಬೇಡ ಮೂಡ, ನಾನು ಎಂಬುದು ಮಣ್ಣು ಅರಿತು ಬಾಳಬೇಕಾ ಅಂಚ. ಯಾನ್ ಉಲಾಯ್ದ ಚೂರು ಮಂದಿ ಆ ಶೋಕ್ ಆತನಿ. ಉಲಾಯ್ದ ಉಲಾಯ್ದ ದೇವಸ್ಥಾನ ಉಲಾಯ್ದ ಶೋಕ್ ಆತ ನಾವು ವಿಡಿಯೋ. ಅವು ಇಜ್ಜಿ ಅಣ್ಣ ಮೀನು ಅವು ಅಲ್ತ ಕನ್ಪಿನಿ. ಯಾನ್ ಕೇಂದ್ ವಿಡಿಯೋ ಮಲ್ತೀನಿ ಅಂದೆ. ದಾಲ ಕೊರ್ರೆ ಉಂಡ ಕೇಂದ್ ಮಲ್ಪನಿಕ್ ದಾಲ ಕೊರ್ರೆ ಜತೆ ಲೆಟರ್ ಬರೆದು ಕೊರ್ರೆ ಉಂಡ. I mean ಸಮಾವರ ಅಂದ್ರೆ ಮುಕ್ಕ ಅರೆಗ್ ಅಲ್ಪ ತಿಕ್ಕುಜಿಗತೆ ಐಕ್ ಏಪಲಾರ ಪಾಠ ಒಂಜಿ ಅಲ್ಪ ತಿಕ್ಕುಜಿ ಐಕ್ ಮೂಲು ಬತ್ತಕಿ. ಅಯ್ಯೋ, ಇನಿ ಹೋಲಿ ಅತೆ, ಇನಿ ಹೋಲಿ ಗೌಜಿ. ಏತ್ ಗಂಟೆ ಉಂಡಿ ಇನಿ ಉಂದಾ ಲೈವಾ ತೂಡಿ ಒಂತೆ ಪಡ್ತು ಒಂತೆ ಜನ ಬೈಜ್ಜಿರು, ನಮ್ಮ ಜನಪುರ ಬೈಜ್ಜಿರು. ಕೊರಿಯರ್ ದಾನೇಜ್ ಫುಲ್ ವೀಡಿಯೋ ಮಲ್ಪೊಡ್ದುಂಡ ಕೊರಿಯರ್ ಎಪ್ಪು ಆ ಫುಲ್ ವೀಡಿಯೋ ಮಲ್ಪುನ ಕೊರೆಪ್ಪು. ಮತ್ತೆ ನಮ್ಮ ಸಾರಿ ಮೇಳದ ವೀಡಿಯೋ ಮಲ್ಪೆರೆತ್ತಿನ ಕೊರ್ರೆ ದೇವಸ್ಥಾನದ ಉಲೈದ ಮಲ್ಪೆರೆತ್ತಿನ ಗೊತ್ತು ಜೊತೆ ಅವು. ಆ ದೇವಸ್ಥಾನದ ಉಲೈದ ಏರ್ಲ ಬಾರಿ ಕಮ್ಮಿ ಅತೆ ಮಲ್ಪುನು. ಅಕುಲು ಪರ್ಮಿಷನ್ ಇತ್ತದ ಯೂಟ್ಯೂಬರ್ ನಕುಲು ಇರೋ ಪಂಡೇಡ್ ಅಕುಲು ಮಲ್ಪುವೆರ್. ಓ ನ್ಯೂಸ್ ಚಾನಲ್ ದಕುಲು ನೈಂಟಿ ಓಡೆ ಮುಕ್ಕ ಅವನಿಯೇ ಮುಕ್ ಒಂಜಿ ಬಾಲ್ದಿ ಬೋರ್ಡ್ ಬಾಲ್ದಿ ತಿಕ್ಕುಂಡು, ಬಾಲ್ದಿ ಮುಲ್ ತಿಕ್ಕುಂಡು. ಊಟ ಪನ್ನಿ ಗ್ರಹಣ ಗ್ರಹಣಗೂಟ ಉಂಡ್ರೆ ಇಜ್ಜತಿ ಒಣಸುಂಡ್ರೆಜ್ಜಿ ಅವು ಬೇತೇನೆ. ಸಾರಿ ಮೇಳ, ಸಾರಿ ಮೇಳ ಬೇತೇನೆ ನಿತ್ತೆ ಅಲ್ಪತ್ತ. ಹಾ ಹಾ, ಅಂಚ ಒಂದು ವರ್ಷ ಆಯ್ನೆ ಕಾಂದತೆ ಪೋಯರುಂಡು ಹೊರ ಪೋಯರುಂಡು ಹೊರ ಪೋದು ಬರಂಡು ಏಪಂದು ಗೊತ್ತಿಜ್ಜಿ. ಇತ್ತೆ ಪೋದಿತ್ತು ನೆಡ್ಡೆ ಎತ್ತುಂಡು. ರಶ್ ಉಂಡ ಅಂದತೆ ಮಸ್ತ್. ಅಪ್ಪೆ ಇರಿನ ಕನನಿಲಿಕೆ ಒರ ತೂವೋಡು ಭಕ್ತಿದ ಪೂಜೆನ ಸಂದಾವೋಡು. ನಂದಿನಿ ತುದೆ ನೀರು ನಮ ಮೀಯೊಡು, ನಮ ಮಲ್ತಿ ಪಾಪೊಲೆನ್ ಮಾಜಾವೋಡು, ನಮ ಮಲ್ತಿ ಪಾಪೊಲೆನ್ ಮಾಜಾವೋಡು. ಸಾರ ಸಾರ ಭಕ್ತಿರೆನ ಒಡನಾದುಣಿಪು, ಅಪ್ಪೆ ಪುತ ಪೂಜೆ ಸಂದೈತ ಇರೆ ಪಾದೋಗೆ. ಬರ್ಪಿನ ಕಷ್ಟಳೇನು ದೂರ ಮಲ್ತದು, ಬೊಲ್ಪುನು ಬೆಳಗಾಲೆ ಜಗದೀಶ್ವರಿ. ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರುನಿ, ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ. ಕಟೀಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ, ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ, ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ. ಕೋಡೆ ಪೋಂಡೆ ಎಡ್ಡೆ ಶ್ರೀ ಚಕ್ರ ತೂವರೆ ಆ ತೂವರೆ ಆಪುಂಡು. ನನ ಬರ್ಪಿ ವರ್ಷ ತೂವರೆ ಆಪಿನ ಅಂದೇ ಮಿಸ್ ಮಲ್ತೊಂಡೆ ಎಂಕುಲು. ಕೋಡೆ ಪೋಯೆರೆ ಆಯ್ಜಿ. ಈ ಇತ್ತೆ ಈ ಸದ್ಯಗೆ ಇತ್ತೆ ಪೋಪುಜಿ, ಪೋಯೆರೆ ಉಂಡು. ಯಾದವ್ ಶೆಟ್ಟಿಗಾರ್ ಅವರು, ಹಾಯ್ ಯಾದವ್ ಶೆಟ್ಟಿಗಾರೆ, welcome. ಈನ ಭಜನೆ ಮಂದಿರನ ಯಾನ್ ತಿರ್ಕುಂಡಲ ಜಾಗ ಇಜ್ಜಿ ಇರೆನ ನಾಡಂದೆ ಕುಲ್ಲೆನ. ಹಾ, ವಾ ವಾ, ನಾಡ್ಲೆ ನಾಡ್ಲೆ. ಎಂಕ್ ನಿದ್ರೆ ಬರ್ಪುಂಡು, ಮೀದು ಬರ್ಪೆರ್. ಆ ವಾವ್ ಜಗಣ ಮಾತ ಏಪ ಮೀತೀರು ಈರ್? ಮೀದು ಬಲೆ ಮುರಳಿ ಎನ್ನ ಲೈವ್ ಇಜ್ಜದೆ ಮೀತು ಜರ ಅಂದ್. ಆರ್ ಪ್ರಸದನ್ನೇ ಒಲ್ಲೆರ್ ಒಲ್ಲೆರ್. ಆರ್ ಲಂಚನೆ ಎನ್ನ ಲೈವ್ ಅಲ್ಲ, ಯಾನ್ ಮೀದು ಬರ್ಪೆ ಬನ್ನಿ. ಕೇಶವ್ ಬ್ರೋ, ಆರ್ ಲಂಚನೆ. ಆ ಮೀದು ಬಲೆ, ಮೀದು ಬಲೆ. ಖುಷಿ ಟಿಪ್ಪುಲೆ, ಯಾನ್ ಬರ್ಪೆ, ಟಾಟಾ ಎನ್ನ ಮೋಕೆದ ಅಕ್ಕ, take care. Okay, thank you ಸಂಪು, thank you so much. ಪುರ್ಸೊತ್ತಿತ್ತನ ಬಕ್ಕ ಯಾನ್ ಆನ್ ಇತ್ತನ ಲೈವ್ ಇತ್ತನ ಬಲೆ ಬಟ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ವಿಡಿಯೋ ಪೂರ ತೂಲೆ, ವಿಡಿಯೋ ಪೂರ ತೂದು ನಮ್ಮ ವಿಡಿಯೋ ಒಂಜಿ ಕಮೆಂಟ್ ಪಾಡ್ಲೆ. ಅಪ್ಪ ಗೊತ್ತಾಪುಂಡು ಈರ್ ವಿಡಿಯೋ ತೂತಾರ. ಅಪ್ಪಗ ಅಪ್ಪ ಈರ್ನ ವಿಡಿಯೋ ತೂವೊಲಿ. ಇಜಿನ ಹೊರೊರ ದಾದ ಗೊತ್ತಿಲ್ಲ, ನೋಟಿಫಿಕೇಶನ್ ಬರ್ಪುಜಿ ಹೊರೊರ. ಅದು ಆದೊಂದು ಗೊತ್ತಿಜಿ. ಹೊರೊರ ಆಟದ ಪಣ್ಣ ಹೊರೊರ ಬರ್ಪುಂಡು. ಬತ್ತಿ ಬಿಡಿಗೆ ತೂಪೆ ತೂದು ಹೊರೊರ ಕಮೆಂಟ್ ಮಲ್ಪೆರೆ ಆಪುಜಿ, ಅಂಚ ಆಪುಂಡು. ನಮ್ಮೂರ ಮಂದಾರ ಹೂವೇ, ನನ್ನೊಲುಮೆ ಬಾಂಧಳದ ಚಿಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ಒಲ್ಪ ಆಟ ಆಟ ಸಂಪೂರ್ಣ ಚಾನಲ್ ಫುಲ್ ಆಟನೇ ಅನ್ನು. I mean ಸಂಪೂರ್ಣ ಇರುತ್ತೆ ಸಂಪು ಆನ ಚಾನಲ್ ಪೋಲೆ. ಆನ ಚಾನಲ್ ಫುಲ್ ಆಟನೇ. ಶೋಕ್ ಶೋಕ್ ಶಾರ್ಟ್ ವಿಡಿಯೋ ಪಾಡುವೇರು. ಆಟದ ಶೋಕ್ ಆಪುಂಡು ತೂವರೆ. ಎನ್ನ ತೂಪುಜೇರಿ ದಾಯೆಗ್ ತೂವೋಡು ಮಾರ್ ಎಂತದ ಸಂಪು? ನಾನು ನೋಡ್ತೇನೆಯಾ, ಅಲ್ಲಿ ನಿಮಗೆ ವ್ಯೂಸ್ ಬರುವುದಿಲ್ಲವಾ? ನಾನು ನೋಡಿದ ನಂತರ ನಿಮಗೆ ಫುಲ್ ವ್ಯೂಸ್ ಗೊತ್ತುಂಟ ನಿಮಗೆ? ಫಸ್ಟ್ ನಾನೇ ನೋಡುದು. ಅಕ್ಕ ನೋಡಿದ ನಂತರ ಎಲ್ಲ ವ್ಯೂಸ್ ತುಂಬ ಏತ್ಬೋದು ಮಲ್ಲೆ. ಕಣ್ಣಲ್ಲಿ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ, ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮ್ಮೋಹ ಸಂಬಂಧ ಮಿಡಿದೆ. ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಬಿರಿದೆ, ಸೊಗಸಾದ ಕಾರಂಜಿ ಬಿರಿದೆ. ಮುನ್ನಿ ಬತ್ತೀರ? ಹಾಯ್ ಮುನ್ನಿ, welcome. ಎಂಚೊಲ್ಲಾರ ಚಾಪರ್ಯರ? ತಿಂಡಿ ತಿಂಡಾರ? ದಾದ ತಿಂಡಿ? ಚರ್ಮುರಿ ಉಂಡ ಆಟದಲ್ಲಿ. ಹಾಂ, ಚರ್ಮುರಿ ಉಂಡು, ಚರ್ಮುರಿ ಉಂಡು, ಪೊಟೆಟೊ ಟ್ವಿಸ್ಟರ್ ಉಂಡು, ಬೊಕ್ಕ ಸ್ವೀಟ್ ಕಾರ್ನ್ ಉಂಡು, ಪೂರುಂಡು. ಜಗ್ಗು ಪನೊಂದುಲ್ಲೆ. ಜಗ್ಗಂಡೆ ಮೀದ್ ಬರ್ಪೆ ಬಂಡೇರಿಯೇ, ಜಗ್ಗಂಡೆ ಮೀದ್ ಬರ್ಪೆ ಬಂಡೇರು ಪೋಯೇರು ಉಲ್ಲೇರು ತುಲೆ ಇತ್ತೆರಡ ಹಾಯ್ ಮಲ್ಪೇರು. ಮುನ್ನಿ ಅವರ, ಎಂತ ತಿಂಡಿ? ಚಾಗೆ ಎಂತ ತಿಂದ್ರಿ? ಒಡಲಾಳ ಮೊರೆದು ಒಡನಾಡಿ ಮೆರೆದು ಒಡನಾಡಿ ಬಾಂಧವ್ಯ ಕಂಡೇ. ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ. ತೀರದ ಮೋಹದ ಇನಿದಾದ ಆನಂದ ತಂದೆ. ದಾಳಿಂಬೆ ಜ್ಯೂಸ್ ಪರಿಯೆ. ವಾವ್, ಹೆಲ್ತಿ ಜ್ಯೂಸ್ ದಾಳಿಂಬೆ ಜ್ಯೂಸ್. ಎಡ್ಡೆ ಕಾಂಡೆ ಕಾಂಡೆ ದಾಳಿಂಬೆ ಜ್ಯೂಸ್ ಎಡ್ಡೆ ತಿನ್ನರೆ ನನ್ನ ಆವೋಡು ಅಂದೆ. Okay, bread egg half boil. Wow, super. ಅವಳು ಎಂಕಿಷ್ಟ ಬ್ರೆಡ್ ಎಗ್ ಹಾಫ್ ಬಾಯ್ಲ್. ಅಶೋಕ. ಭೂರಮೇ ಆಧಾರ, ಈ ಕಲೆಯ ಸಿಂಗಾರ. ಬಂಗಾರ ತೇರೇರಿ ಮೂಡನವೇ ಸಿಂಧೂರ. ದಿನ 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 ಹೊಸದಾಗಿದೆ. ಇಂದಿಗೂ ಜೀವಂತ ಶಿಳೆಯೊಳಗೆ ಸಂಗೀತ. ಸ್ವರ ಸ್ವರದ ಏರಿಳಿತ ತುಂಗೆಯಲಿ ಶ್ರೀಮಂತ. ಕಣ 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 ಕರೆ ನೀಡಿದೆ. ಯಾನ್ ಇತ್ತೆ ದಿನ ಫ್ರೂಟ್ ಜ್ಯೂಸ್ ಅವು ಎಡ್ಡೆಯೇ. ಫ್ರೂಟ್ ಜ್ಯೂಸ್ ಎಡ್ಡೆ ಮಲ್ತದ ಪನ್ನ ಚಾರ್ದವು ಎಡ್ಡೆ. ಗುಡ್ ನೈಟ್ ಪನೊಂದುಲ್ಲೆರ್ ಎಂಕಲೆ. ಗುಡ್ ಮಾರ್ನಿಂಗ್ ಅಣ್ಣು ಅಮ್ಮಿನವರೆ. ನಿಮಗೆ good night. Okay okay, good night and good morning ಅಣ್ಣು ಅಮ್ಮಿನವರೆ. ಜೆಪ್ಪುನೆತ್ತೆ ನೈಟ್ ಡ್ಯೂಟಿ ಇತ್ತಿನ ಕೋಡೆ ಎಂಕ್ ಪ್ರಸನ್ನ ತಿಕ್ಕಿನಿ ಅಂದಿಯೇ. ತುಯ್ಯ ತುಯ್ಯಾನು ವಿಡಿಯೋ ತುಯ್ಯ ಖುಷಿ ಆಂಡ್. ಮೂಲು ಅಕಲ ಅಪ್ಪಗವರ ಎಂಕಲ ನಾಟಕ ಇತ್ತಂಡು. ಎಡ್ಡೆ ಆಪುಂಡು ನಾಟಕ ಕಲ. ಮಸ್ತ್ ಲಾಯ್ಕ್ ಆಪುಂಡು. ಕಾಮಿಡಿ ಮಲ್ಪೆರ್ ಆರು ಸಂದೀಪ್ ಶೆಟ್ಟಿ, ಪ್ರಸನ್ನ, ಸಂದೀಪ್ ಶೆಟ್ಟಿ ಅಕಲ ಪೂರ. ನಾಟಕ ಮಸ್ತ್ ಲಾಯ್ಕ್ ಆಪುಂಡು. ಜಗ್ಗು ತಿಕ್ಕಿಜಿ ಅಂದಿಯೇ. ಜಗ್ಗಂಡೆಲ್ಲ ಪೋತಿರ್ಗೆತಿ. ಈ ರೀತಿ ಗಂಟೆ ಪೋತೀನಿ ಜಗ್ಗಂಡೆ. ಮಧ್ಯಾಹ್ನ 1 ಗಂಟೆ ಪಿರ ಬರೋದಿಲ್ಲ ಅರ್ಪಂಡೇರು ಪ್ಲೀಸ್ ಲೈವ್ ಉಡಿ ಅನಿತ ಬಸ್ ಟುಲ್ಲೆ ಬರೋದಿಲ್ಲ. ಆರು 1 ಗಂಟೆದಲ್ಲ ಪಿರ ಬೈದಿರಿ. ಈ ರೀತಿ ಗಂಟೆ ಪೋತೀನಿ. ಗಾಳಿಯೇ ಆದೇಶ, ಮೇಘವೇ ಸಂದೇಶ, ಪ್ರೇಮಕ್ಕೆ ಸಂಕೇತ ಹೊಂಬಣ್ಣದ ಆಕಾಶ. ಋತು ಋತುಗಳು ನಿನ್ನ ಕಾದಿದೆ. ನೀನಿರೆ ರಂಗೋಲಿ, ಸಂಗಾತಿ ಸುವಾಲಿ. ನವರಸವು ಮೈತಾಳಿ, ಜೀವನವೇ ಜೋಕಾಲಿ. ಯುಗ ಯುಗಗಳು ನಿನ್ನ ಕಾಯುವೆ. ನೀನೊಮ್ಮೆ ಬಂದಿಲ್ಲಿ ಬೆಳಕನ್ನು ನೀಡು. ಓಹೋ. ಯಾನ್ ಮುಲ್ತೆ ಒಂಜರೆಕ್ ಪೋತಿನ ಆರಪ್ಪ ಪಿರ ಬತ್ಪೇರು. ಈರು ಒಂಜರೆಕ್ ಪೋನಾಗ ಆರು ಬಸ್ ಟುಲ್ಲೇರಪ್ಪಗ ಪಿರ ಪಣ ಒನಸ ಅದು ಪಿರ ಬರೋದಿತ್ತೆರ ಆರು. ಈರ್ಲ ಕಾಂಡೆ ಪೋತನೆ ತಿಕ್ಕುದುವಾರು. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಕೇಳಿದು. ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವಿಲ್ಲಿ ಕೇಳಬಾರದು. ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು. ಪ್ರೀತಿ ಇನಿ ಪೋಪೆರ್ಗೆ ಅಂದೆ. ಅರೆ ಮುಟ್ಟಗೆತೆ ಪ್ರೀತಿಸಿಗೆ ಮುಟ್ಟಗೆ ಎಂಕ್ ಪೋಯರ ಆಪುಜಿ. ಎಂಕ್ ಪೋಯರ ಆಯ್ತು. ಮಸ್ತ್ ಆಸೆ ತಿನ್ ಪೋಡುಂದು ಅಂಡ ಆಯ್ತು. ಪೋಯರಂಡು ವರ ಕಾಪುಗು ದೇವಸ್ಥಾನ ಪೋಯರಂಡು ವರ. ಯಾನ್ ನನ ದೂರ ದೂರ ಪೋಪಿನಿ ವಿಡಿಯೋ ಮಲ್ಪರೆ. ಆವು ಸಿಸ್ ಪೋದು ಮಸ್ತ್ ಶೋಕ್ ವಿಡಿಯೋ ಮಲ್ಪಲೆ. ವೈರಲ್ ಉಂಡತೆ ವಿಡಿಯೋ. ಇರ ಶಾಪಿಂಗ್ the video ಎಡ್ಡೆ ಒಂದುಂಡು ಅತೆ. ಶಾಪಿಂಗ್ ದ ವಿಡಿಯೋನೇ ಮಲ್ಪೆ ಬೊಕ ನಮ್ಮ ನಡು ಇಂಚ ಪಂಡ ಅವು ಪೋಪು ಜತೆ. ಶಾಪಿಂಗ್ ದ ವಿಡಿಯೋ ಅಂಡ ಒಂತೆ ಜನ ತೂಪೇರು. ಜನಕ್ಲೆಗ್ ಓಲ್ ಶಾಪಿಂಗ್ ಉಂಡು ಬೊಕ ಓಲು ಒಂಚ ಡಿಸ್ಕೌಂಟ್ ರೇಟ್ ಪೂರ ಡ್ರೆಸ್ ತಿಕ್ಕುಂಡು ಅವು ಪೂರ ಜನಕುಲು ತೂಪೇರು. ಎಂಕಲ್ನ ಲಾಗ್ ಅತ್ತೆ. ಲಾಗ್ ಆತಿನಡೆ ಪಾಡ್ಲತೆ. ಅವು ಏನ ತೂಪುಜೆರ್, ಬಾರಿ ಕಮ್ಮಿ. ಮಲ್ಪ್ಲೆ ಮಲ್ಪ್ಲೆ, ವಿಡಿಯೋ ಮಲ್ಪ್ಲೆ. ಚಾನಲ್ ಗ್ರೋ ಆವಡ್ ಎಡ್ಡೆ. ಕಿರಣ್ ಬ್ರೋ ಬರ್ತೀರಿ. Hi Kiran bro, welcome Kiran bro. ಚಾಪರಿರಾ ತಿಂಡ್ರು ತಿಂಡರಾ? ದಾದ ತಿಂಡಿ, ದಾದ ಸ್ಪೆಷಲ್ ಇನಿ? ಕೆಂಪು ತಾವರೆ ಆ ನೀರಿಗಾದರೆ ಈ ಹೊನ್ನ ತಾವರೆ ನನ್ನಾಸೆಯ ಸರೆ. ಮಿಂಚೆಂಬ ಮಳ್ಳಿಗೆ ಮೇಘದ ಸರೆ ಈ ಹೆಣ್ಣ ಬಾಳಿನ ನಿನ್ನ ತೋಳಿನ ಸರಿ. Roll number 11 present. Thank you, thank you Kiran bro. ಎಲ್ಲಂಜಿ ತಮಿಳ್ನಾಡು ಪೋಪೆ ಏಪ್ರಿಲ್ 19ಗೆ ಅಂದೆ. ತಮಿಳ್ನಾಡು ಪೋಪಾರ? ಓಕೆ, ಪೂದ್ಬಲೆ ಪೋದಲೆ. ಪಕ್ಕ ವೀಡಿಯೋ ಪಾಡ್ಲೆ. ಪೂರ ತೂಪ ತಮಿಳ್ನಾಡು ಎಂಚುಂಡು, ಅಲ್ಪ ದಾದಪುರ ಉಂಡು, ಪೂರ ತೂಪ. ಇವ್ರು ವೀಡಿಯೋ ಪಾಡ್ಲೆ, ಪೋದು ಬಲೆ. ಎಂಗ್ಲೆ ಪೂರ ಮಸ್ತ್ ಕಲ್ನಿ ತಮಿಳ್ನಾಡು ದಾಲ ಇತ್ತಂಡ. ಈ ಹಂಗಾಮಿ ನೈಟ್ ಅವು ಇಜ್ಜಿ, ಚಾ ಮಾತ್ರ, ಓನ್ಲಿ ಚಾ ಕಾಫಿ, ಚಾ ಕಾಫಿ, ನೀರು, ಮಾಲ್ಟ್ ಬೋಡಂಡ ಹಾಕ್ತೀನಿ. ಅವು ಪ್ಯಾಕೇಜ್ ಅಂದೆ. ಪೋದು ಬಲೆ, ಪೋದು ಬಲೆ. ಇತ್ತೆ ಪೂರ ಪ್ಯಾಕೇಜ್ ಅತೆ. ಎಡ್ಡೆ ಅಕುಲೆ ಪೂರ ವ್ಯವಸ್ಥೆ ಪೂರ ಮಲ್ಪೆ. ನಾವು ಒಂಜಿ ಕಾಸು ಕೊರ್ನಾಂಡು ಪೂರ ಕಡೆಗೆ ತಿರ್ಗದು ಬರ್ಪೇರು ಅತೆ. ಸಂಗೀತ ಸಾಯ್, ಹಲೋ, ನಮಸ್ತೆ. ಹೇಗಿದ್ದೀರಾ ನೀವು? Good morning and sweet days, all days happy your life. Tiffin ಆಯ್ತಾ ನಿಮ್ಮದು? ತಿಂಡಿಗೆ ಸ್ಪೆಷಲ್ ಎಂತ ನಿಮಗೆ? ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ. ನಮಗೆ ಇಡ್ಲಿ, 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 ಇಡ್ಲಿ. ಅನ್ನಚ್ಚಿನಕಲ್ನ ಆಮ್ಲೆಟ್ ಉಂಡು ಅಲ್ಪ. ಬೊಕ್ಕ ಹಲ್ವ ಅಂದಂದು. ಹಲ್ವ ಪೂರ ಫೇಮಸ್ ಅತ್ತೆ ಅಲ್ತ. ಹಲ್ವ ಪೂರ, ಬೊಕ್ಕ ಆಮ್ಲೆಟ್. ಆಮ್ಲೆಟ್ ಏನಕ್ಕೆ ನಿತ್ತೆ. ಆಮ್ಲೆಟ್ ಟೇಸ್ಟ್ ಮಲ್ಪಲೆ, ಪೂರ ಫುಡ್ ಟೇಸ್ಟ್ ಮಲ್ಪಲೆ, ಬೊಕ್ಕ ವೀಡಿಯೋ ಪಾಡ್ಲೆ, ಆಯ್ತಾ? Happy Holi, happy Holi Kiran bro. ಕ್ರಸ್ಟಸಿಸ್, happy Holi. ಮರಳುಗಾಡೆ ಇರಲಿ, ಭೂಮಿಗೆ ಸೂರ್ಯನಿಳಿದು ಬರಲಿ, ಪ್ರೀತಿಸೋ ಜೀವಗಳು ಬಾಡಲಾರದಂತ ಹೂವುಗಳು, ರಾಜಕೀಯವಿರಲಿ, ಶಕುನಿಗಳ ನೂರು ತಂತ್ರವಿರಲಿ, ಪ್ರೇಮದ ರಾಜ್ಯದಲ್ಲಿ ಸಾವಿಗೆಂದು ಭಯ ಕಾಣದಿಲ್ಲಿ. ಮುನ್ನಿ ಅವರು, ಹ್ಯಾಪಿ ಹೋಲಿ ನಿಮಗೆ ಕೂಡ. ಮುರಣಿ ವರ ಆತೀನಿ ಅತ್ತ. ಹೋಲಿ ಇಜ್ಜಿ, ಇನಿ ಆಪಿನ ಹೋಲಿ. ಇನಿ ಹೋಲಿಕಾ ದಹನ್ ಲೆಕ್ಕಳ. ಅಂಚಿಪುರ, ಗುಜರಾತ್ ಅಂಚಿಪುರ ಇನಿ ಹೋಲಿಕಾ ದಹನ್. ಎಲ್ಲ ಹೋಲಿ ಗೊಬ್ಬೇರು ಅವಲ್ಪುರ. ಧುಳೇಟಿ ಪನ್ಪೇರತೆ. ಎಲ್ಲ ಪುರ ಹೋಳಿ ಗೊಬ್ಬೇರು, ಎಲ್ಲ ಪುರ ಗೌಜಿ ಅಂಚಿಪುರ. ಬಾಂಬೆ, ಗುಜರಾತ್ ಅಂಚಿಪುರ. ಏತ್ ಸಲ ಹೋಳಿ? ಒಂಜೇ ಸಲ, ಒಂಜೇ ಸಲ ಹೋಳಿ, ಒಂಜೇ ಸಲ ಇನ್ನು ಗಗನಾಥ. ಕಿರಣ್ ಕುಮಾರ್ ಸ್ಕಿಪ್ಪೆ. ಹ್ಯಾಪಿ ಇದೆಯಾ ಇಡ್ಲಿ ಡೇ? ಹಾಂ, ಇರಿಗ್ಲು ಇಡ್ಲಿ. ಹಾ, ವಾವ್, ಇಡ್ಲಿ ಡೇ ಇಲ್ಲಿ. ಮುರಣಿ ವರ ಆತಿನತ್ತ. ಮುರಣಿ ಪೋಯಿ ವರ್ಷ ಆತೀನಿ. ಕಿರಣ್ ಕುಮಾರ್ ಅವರು ಸ್ಕಿಪ್ ಆಯ್ದಿರ. ಅನೀಶ್ ಬರ್ತೀರಾ? ಆಯ್ ಅನೀಶ್, welcome. ಎಂಚೋಲರ್ ಅನೀಶ್? ಚಾಪರ್ಯರಾ? ತಿಂಡ್ರಿ? ತಿಂಡರಾ? ದಾದ ತಿಂಡಿ? ಗುಡ್ ಮಾರ್ನಿಂಗ್ ಅವೇ. ಆ ವಾ ವಾ, ಗುಡ್ ಮಾರ್ನಿಂಗ್. ಇರೇಗ್ಲ ಗುಡ್ ಮಾರ್ನಿಂಗ್, ಎಂಕ್ಲ good morning. After long time. ಹಾ, ಎಂಚಿನ ಆಫ್ಟರ್ ಲಾಂಗ್ ಟೈಮ್ ಅತ್ತು? ಒಂದೇ ಟೈಮ್ ಬತ್ತೀನಿ ನಾನು. ಹ್ಯಾಪಿ ಹೋಲಿ ಅವೇ. ಆ, thank you, thank you, same to you. Good morning ಮನದಲ್ಲಿ ಸಂತೋಷ್ bro. ಆಯ್ ಸಂತೋಷ್ ಬ್ರೋ, welcome. Live ಗೊತ್ತು ಸಪೋರ್ಟ್ ಬರೋದಿಲ್ಲ. Thank you so much. ಚಾಪರಿರಾ? ತಿಂಡಿ ತಿನ್ನಲ್ಲ? ದಾದ ತಿಂಡಿ? ಸಂತೋಷ್ bro, thank you so much. Video support ಮಾಡ್ತದಲ್ಲ, thank you. ಅತ್ತಿ, ಈ ವರ್ಷ, ಈ ವರ್ಷ ಒಂದೇ ಫಸ್ಟ್ ಆಪಿನಿ. ಒಂದೇ ಹೋಳಿ ಮಾರ್ಚಿಡಿ ಬರ್ಪಿನಿ. ಹೋಳಿ ಶಿವರಾತ್ರಿದು ಬಕ್ಕನೆ ಬರ್ಪಿನಿ ಹೋಳಿ. ಹುಷಾರುಲ್ಲ. ಸೇಮಿಗೆ ತಿಂಡಿ. ನನ್ನ ನನರ್ದಿಂಚ ಸಿಕ್ಕೆ ಜಾಸ್ತಿ ಪನ್ಪೆರು ಹೋಲಿಕಾ ದಹನ ಆಯ್ ಬಕ್ಕ. ಹೋಳಿ ಪಂಡ ಹೋಲಿಕಾ ದಹನತೆ. ಅಂಚ ಅವ ಆಯ್ ಬಕ್ಕ ಸಿಕ್ಕೆ ಜಾಸ್ತಿ ಪನ್ಪೆರು ನನ್ನ ಬಕ್ಕ. ನಮ್ಮ ಕಿತ್ತಲೆ ಸಿಕ್ಕೆ ಉಂಡು. Thank you ಮನದಲ್ಲಿ ಸಂತೋಷ್ ಬ್ರೋ, welcome. ಸಂಗೀತ, ನೀವು ಒಂದು ಮೂವಿ ಮಾಡಿ. ಹೌದಾ? ಯಾವ ಮೂವಿ? ಬಜೆಟ್ ಇಲ್ಲ ಅಲ್ಲವಾ? ಮೂವಿ ಮಾಡ್ಬೋದು, ಬಜೆಟ್ ಇಲ್ಲಲ್ಲ. ಕಲರ್ ಪೂಜುನು ಅಂದಿಯೇ ಮೋನಿ. ಕಲರ್ ಪಾಡದೆ ಬೊಕ ಹೋಳಿ ಬರ್ಪಿದೆ. ಆ ಉಂದಾ ಹೋಳಿಯಾ ಅಂದಂದು. ಕಲರ್ ಪೂಜುನು ಕಾಮದಹನ ಅಂದಂದು. ಹೋಳಿ ಅಂಚಿಪುರ ಹೋಳಿಕಾ ದಹನ ಪನ್ಪೆರ್. ಇಂಚಿಪುರ ಹೋಳಿ ಗೊಬ್ಬೆರ್. ಖಾಲಿ ಹೋಳಿ ಗೊಬ್ಬರು ಮಾತ್ರ, ಹೋಲಿಕಾ ದಹನ ಮಲ್ಪುಜೆರ್ ಮೂಲು. ಅವಳು ಹೋಲಿಕ ಪೊತ್ತವೆರ್. ಇಂಚಪ ಒಂದು ಪೂರ ಮದೀದ್ ಒಂಜಿ ಉಂದು ಮಲ್ತದ ಪೊತ್ತವೆರ್ಗೆ. ಯಾನ್ಲ ತೂತುಜಿ, ಯಾನ್ ಪೋತ್ ಇತ್ತೆ ಅವಳು ಆ ಟೈಮ್. ಆಂಡ ಔಟ ಅಡೆ ಪೋತುಜಿ ಯಾನ್. ಈ ಸಲ ಪೂರ ಇತ್ತನ ಪೋದು ವೀಡಿಯೋ ಮಲ್ದೊಲಿ ಮಾರ್ರೆ. ಅನಿಶ್ ಅವರು ತೆಲ್ತಂದಿಲ್ಲ. ಅಂದ ಅಂದ್ ಅಂಚ ಅಂದ ಅಂದ್ ಗೊತ್ತಾಂಡ್ ಗೊತ್ತಾಂಡ್. ಏ ಚೂರು ಲೇಟ್ ಗೊತ್ತಾಂಡ್. ಗೊತ್ತಾನಗ ಪೊರ್ತಾಂಡ್. ಬಕ ತಿಂಡಿದಾದೆ ಪಲ್ಲೆ ಅನಿಶ್. ಲೋಕಮ ಕಾಣುವ ಕೋಟಿ ರಾಕ್ಷಸರಿದ್ದರು ಭೂಮಿ ಕೇಳಲಿಲ್ಲ, ಬಾಯಿ ತೆರೆಯಲಿಲ್ಲ, ಮಾತಾಡಲಿಲ್ಲ. ಪ್ರೇಮಿಗಳಿಬ್ಬರು ಇಲ್ಲಿ ಪ್ರೀತಿಸಿ ಬಾಳೋದು ನೀವು ಸಹಿಸಲಿಲ್ಲ, ಬಾಯಿ ಬಿಟ್ಟಿರಲ್ಲ, ಹೋಳಿಟ್ಟಿರಲ್ಲ. ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು. ಆ ಕನಕ ಪೊತ್ತವೆ ಅಂದ್ ಕನಕನ್ ಅವಳ ಇಂಚದ ಇದು ತ್ರಿಕೋಣ ಆಕಾರ ಇದು ಪೊತ್ತವೆ. ಮೂಜಿ ಕೋಟಿ ಸಾಕು ಮೂವಿಗೆ, ಅದು ನಿಮ್ಮ ಹತ್ರ ಇದೆ ಸಂಗೀತ ಸಿಸ್. ಮೂಜಿ ಕೋಟಿ ಎಂಡ ಒಂಜಿ ಕೋಟಿ ಲೆಚ್ಚಿ, ಅರ್ಧ ಕೋಟಿ ಲೆಚ್ಚಿ, ಕಾಲು ಕೋಟಿ ಲೆಜ್ಜಿ. ಕಪ್ಪ ಅಕ್ಕ ಹಾಯ್ ಪನದುಲ್ಲೇರು. ಹೇಮಂತ್ ಅಲಿ ಮುನ್ನಿ ಮುನ್ನಿ ಸಿಸ್ ಕಪ್ಪು ಸಿಸ್ ಸೀರೆನ. ಹೇಮಂತ್ ಹಾಯ್ ಪನದುಲ್ಲೇರು. ತಿರ್ಗ ಸಿಸ್ ಒಂದು ಏರಿ ಹೇಮಂತ್ ಒಂದು ಓವೆ ನಮ್ಮ ಒಂದು ನಮ್ಮ ಹೇಮಂತ್. ದೇವರೇ ಪ್ರೀತಿ ಪನ್ಪುನ ಆಯೆ ದೇವರೇ ಬಲೇ ಪನೊಂದುಲ್ಲೆರ್. ಅಂದ್ ಅವು ಪದ್ಯ ಪದ್ಯಡ್ ಪ್ರೀತಿ ಇಪ್ಪುನು. ಚಾ ಬರ್ಕ? ಖಂಡಿತ ಖಂಡಿತ ಬರ್ಕ ಬರ್ಕ. ಈರ್ನೊಂಜಿ ಚಾ, ಈರ್ ಮಲ್ತಿನ ಚಾತ ಒಂಜಿ ಟೇಸ್ಟ್ ತೂಡೆ. ಏಪತ್ತುಂಡಲ ಚಾ ಪರ್ಕ ಚಾ ಪರ್ಕ ಪನ್ಪರ್. ಪೊರ ಚಾ ಮಲ್ತ್ ಕೊರೊಡು ಇರೆಗ್ಲಿ. ಅಲೆ ಬೇರೊಂಜಿ ನೈಟ್. ಅಯ್ಯೋ ದೇವ. ಬೊಕ್ಕ ಸಮಾಚಾರ ಬರಂದಿಲ್ಲ. ಸಮಾಚಾರ ಪನೊಡು ಅನೀಶ್. ಈರ್ನ ಸಮಾಚಾರ ದಾದಿ ಪನೊಡು. ಬೊಕ್ಕ ಒಡೆ ಮುಟ್ಟು ಬತ್ತು ನಮ್ಮ ಚಾನಲ್? ಸೈನಗನ ಕನಕ ಅವು ಅವು ಮಾಮೂಲಿ ಪನ್ಕ. ಸೈನಗ ಕನಕ ದೀದೆ ಪೊತ್ತವನ ಅವು ಗೊತ್ತುಂಡು ಮಾತೆರೆಗ್ಲ. ಒಂದು ಹೋಲಿಕಾ ದಹನ ಮಲ್ಪೆರತೆ, ಅವೇನ್ ಪನ್ನಿ ಎಂಕುಲು. ಪೂಜೆ ಬಿಸಿ ನೆಕ್ ಅಂದೆ. ಓಕೆ ಓಕೆ, ಬಿಸಿ ಉಲ್ಲಾರ? ಓಕೆ ಓಕೆ. ಇತ್ತೆ ಸೀಸನ್ ಅತ್ತೆ ಅನ್ನು. I mean 90 board ಆ ವಾವ್ ಜೈಜರನಲ್ಲ. ಇಡ್ಲಿಗೆ ಮುಖ್ಯರ ದಾದಿ ಉಂಡು. ಇಡ್ಲಿಗೆ ಮುಖ್ಯರ ಚಾ ದಾಲ ಮಲ್ದಿಜಿ. ಚಾ ಉಂಟು ಚಾ. ಯಾರಕ್ಕೂ ಚಾಕು ಬರ್ಕದೆ ತಿಂತೀವಿ. ಬಕ ಯಾನ್ ಹೆಂಗ್ ಕೊಡ್ತಿಗೋಸ್ಕರ ಚಟ್ನಿ ಮಲ್ಪೊಡು. ಅವು ಒರಿಂಡ ಬಕ ವೇಸ್ಟ್. ಐಕೆ ಅಲ್ಲ ಚಾಕ್ ಮುರ್ಕ ತಿಂತೀನಿ. ಒಲ್ಪುಲ್ಲರ್ ಕಪ್ಪು ಅಕ್ಕ ಕೇನೊಂದುಲ್ಲೇರು ನಮ್ಮ ಹೇಮಂತ್. ಆರ್ ಆರ್ ನಿಲ್ಲಡುಲ್ಲೇರಿಯೇ ನೀವು. ವೈಟಿ ಕೋಟ್ಯಾಧಿಪತಿ ಸಂಗೀತ ಸಿಸ್. ಓಲು ಕೋಟ್ಯಾಧಿಪತಿ? ಕಾಸು ವೈಜಿ ಕಾಸುಲದಲ್ಲ ಕೋಟ್ಯಾಧಿಪತಿ ಆಪಿನ ಬರಂದವಳು. ಆ ತೂಲೆ ಕೋಡೆ ಕುಕ್ಕು ಪಾರ್ದ ಉಪ್ಪಡುಗು. ಹಾ ಹಾ ಹಾ, ಕುಕ್ಕುದ ಉಪ್ಪಡು ಅದೇ ಬಾರಿ ಲಾಯ್ಕ್ ಅಪ್ಪು. ಹೇಮಂತ್ ದಾದಯ್ಯ ನಿನ್ನ ಕೆಲವೊಂದು ಮುನ್ನಿ ಸಿಸ್. ತೆಲಿಕೆ ಬೊಲ್ಲು ಬಯ್ಯಗ್ ಕೊರ್ಲು ಲೈಫ್ ಮರ್ಲು ಪೊರ್ಲು. ವಾ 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 ವಾ. ಕಾವ್ಯ ಒಂದು ನಿರಂಜನ್ ಬ್ರೋಣ. ಕೊದ್ದೆಲುಂಡ? ಕೊದ್ದೆಲಿಜ್ಜಿಯೇ, ಕೊದ್ದೆಲಿಜ್ಜಿ. ಮುರಳಿತ್ತು ಕೊದ್ದೆಲು. ಕೊದ್ದೆಲು ಉಪ್ಪುನಾಗ ಕೇನು ಜೇರು. ಓ ಭಟ್ರೆ ಓಲಿ ಇರಿಕೆನೊಂದುಲ್ಲೆರ್ ಮುನ್ನಿ ಸಿಸ್. ಹೇಮಂತ್ ನೆಂಪುನ ಬಕ ನೆನ್ಪುನ ನೆರ್ಪುನ ನೆರ್ಪುನು ನೆರ್ಪುನು ಅಂದ್ ನೆರ್ಪುನು. ಕಾಸಿಪ್ಪು ದುರ್ಗಾ ಅಕ್ಕಡ. ಓಲು ಕಾಸು ಅಂದ್ ಎಣ್ಣನೆ ಕಾಸು ಉಪ್ಪು ಅಂದಂದು ಕಾಸು ಉಂಡು. ಇನಿ ಗ್ರಾಣ ಬಾಂತ ಬಯ್ಯಗೆ 7 ಗಂಟೆಗೆ ಅಂದಂದು ನನ್ನ ಬಯ್ಯಡು 7 ಗಂಟೆಗೆ ಅತೆ. ನಿಕುಲ್ ದಾದ ಮಲ್ಪುವರಿಯೇ? ನಿರಂಜನ್ ನಿರಂಜನ್ ಭಟ್ರೆ, ನಿಕುಲ್ ಎಂಚ ಮಲ್ಪುವರ್? ಗ್ರಾಣ ದಾದ ತಿನ್ಪರ್ ಮಧ್ಯಾಹ್ನ? ಮಧ್ಯಾಹ್ನ ದುಲೈ ತಿನ್ನೋಳತಿ ಒನಸುಂಡ್ರೆಜ್ಜತ್ತ. शायरी. तू शायर है, मैं तेरी शायरी. तू आशिक है, मैं तेरी आशिकी. तुमसे मिलने को दिल करता है ये, तुमसे मिलने को दिल करता है. ओ मेरी साजना, तू शायर है. ಭಟ್ರೆ ಊರುಡು ಇಜ್ಜರ ಕೇನೊಂದುಲ್ಲೇರು. ಕ್ರಾಶ್ ಸಿಸ್ ಜೋಕರ್ ಬಂದ್ರು. ಇದೆಯಾ ರಾಜೇಶ್ ಅವರ? ರಾಜೇಶ್ ಅವರು ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ನೋಡಿ, ಲೈವ್ಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ ಆಯ್ತಾ? ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಒಂದೊಂದು ಲೈಕ್ ಕೊಡಿ. ಇನಿ ಒನಸುಂಡೆಜ್ಜಿ ಅಂದ್ ಹೇಮಂತ್. ಈರ್ ನನ್ನ ತಪ್ಪು ತತ್ತದು ಪೋದು ಉಂಡುದು ಬರೋಚಾವೆ. ಒನಸುಂಡೆಜ್ಜಿ ರಾಜಕೀಯ. ಇದು ಯಾರು? ಇದು ನಾನೇ, ನಾನು ನಾನೇ, ಅಲ್ಲಿ ನೀವು ನೀವೇ. ನಾನು ಎಂಬುವನಿಲ್ಲಿ ನಾನಾಗಿರುವಾಗ ನಾನೇನು ಮಾಡಲಯ್ಯ ದಾಸ ಹರಿದಾಸ. ನಾನು ನಾನೇ, ಅಲ್ಲಿ ನೀನು ನೀನೇ. ತಾಟ ಪೇಟೆ, ಪೇಟೆಗೆ ಪೋಯರೆ ಉಂಡು. ಓಕೆ ಓಕೆ, ಬಾಯ್ ಬಾಯ್ ಅನಿಶ್. ಪೇಟೆಗೆ ಪೋದು ಮಸ್ತ್ ಕಲ್ಲೆ, ಚೀಲ ನಿಲ್ಕೆ ಕಲ್ಲೆ. ಅವೇ ಪೂಜೆ ಬಿಸಿ ಪೂಜೆ ಆವಿ ಆವಿ. ನಿರಂಜನ್ ಬ್ರೋ, ಭಟ್ರೆ, ಇರಡ ನಮ್ಮ ಮುನ್ನಿ ಮುನ್ನಿ ಬಂದುಲೇರತ್ತೆ. ಅವು ಕ್ರಾಸ್ಟಸಿ ಸಾರ್ ಪಾತಿರುದುಲ್ಲೇರು, ಪಾತಿರ್ಲ ಅರಡ. ನನ್ನ ತಂಗಿ ಸಂಗೀತ ಅವರೇ, ಹೌದೌದು, ನಿಮ್ಮ ತಂಗಿ ನಾನೇ, ಹೇಳಿ. ಅಣ್ಣ ತಂಗಿಯರ ಈ ಬಂಧ ಜನುಮ ಜನುಮಗಳ ಅನುಬಂಧ. ಇನಿ ಗ್ರಾಚಾರ ಗ್ರಾಚಾರ ಉಂಡೆ ಸಂಗೀತ ಸಿಸ್ ಅತ್ತಿ ಗ್ರಾಣ ಗ್ರಾಣ ಕಪ್ಪು ಸಿಸ್. ನಮಸ್ತೆ ಪನೊಂದುಲ್ಲೆ ರಾಜೇಶ್ ಬ್ರೋ. ಒಂಜಿ 500 ತಿರ್ಗಲೆ, ಒಡೆ ತಿರ್ಗವನು? ತಿರ್ಗಾರ ಪ್ರಾಪುಜಿ, ತಿರ್ಗಂಡ ಬೇರಿ ತೂಜು, ಒಡೆ ತಿರ್ಗವನು? ಲೈವ್ ಮಲ್ಪೆರೆ ಪಂಡದ ಲೈವ್ಗೆ ಬೈಚಿ ಪನೊಂದುಲ್ಲೆರ್. ಹೌದಾ ರಾಜೇಶ್ ಅವರೇ? ನೀವು ಮೊನ್ನೆ ಹೇಳಿದ್ರಿ ಅಂತೆಲ್ಲ ಲೈವ್ ಮಾಡಿ ಅಂತ, ಎಲ್ಲಿ ನೀವು? ಇನಿ ಇಜ್ಜಿ, ಬೈಯಾಗ 7 ಗಂಟೆ ಬೊಕ್ಕ ಮಾತೆ ಆ ಅಂದಂದ್ಯೆ. ಅವ 7 ಗಂಟೆ ಬೊಕ್ಕ ಕಾಂಡೆ ದಾಲ ತಿಂತು ಜರ. ಅಯ್ಯೋ, ಕಾಂಡೆ ದಾಲ ತಿನ್ನೋಡತಿ. ಗ್ರಾಣ ಬೊಕ್ಕ ಉಂಡಿಗೆ 12 ಶುರು ಆಪುಂಡು. ಏ, ಮೂಜಿಗೆ ಗಂಟೆ ಬೊಕ್ಕ ಸ್ಟಾರ್ಟ್. 12 ಗಂಟೆ ದುಂಬು ನಮ್ಮದಾಲ ತಿಂದು ದೆಪ್ಪೊಡು ಪಡ ವನಸುಂಡ್ರೆಜ್ಜಿ. ಕೀರ್ತಿ ಜೈನ್ ಅವ್ರು ಬಂದರು. ಹಾಯ್ ಕೀರ್ತಿ ಅವರೇ, welcome. ಲೈವ್ಗೊಂದು ಲೈಕ್ ಕೊಡಿ. ಕೊಟ್ರಲ್ಲ, ನೀವು ಕೊಡ್ತೀರಾ. ಹೇಗಿದ್ದೀರಾ ಕೀರ್ತಿ ಜೈನ್ ಅವರೇ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಓ ಅಣ್ಣ, ಒಪ್ಪ ಉಲ್ಲರ್, ಬೇಗ ಬಲೆ ಏರಿಯೇ. 3 ಗಂಟೆ ಲೈವ್ ಆನ್ ದಿಂಡಲ ಅಂಜೋನ ಅಡ್ರೆಸ್ ಇಜ್ಜಿ ಅಂದೆ ರಾಜೇಶ್ ಬ್ರೋ. ಓಲು ಇರು, ಒಡೆ ಪೋತಾರೆ? 3 ಗಂಟೆ ಲೈವ್ ಆನ್ ದಿತ್ತೆ. ಆ ಕ್ರಾಸ್ಟಸಿಸ್ ಇರು ಮೊನ್ನೆ ಫಸ್ಟ್ ಕೊಂಚ ಲೈವ್ ಮಂತಲತೆ. ಅವು ದಾದ ಗೊತ್ತಿಲ್ಲ, ಅವು ಮೇಡ್ ಫಾರ್ ಕಿಡ್ಸ್ ಬರ್ಪುಂಡು. ಅವು ಅಪ್ಲೋಡ್ ಆನಗ ತುಯ್ಯ ಮುರಣಿ ಐಕ್ ಪೋಯ್ ಅವು ಕಮೆಂಟ್ ಪೂರ ಪಾಡ್ರಾಪುಜಿ. ಅಪ್ಲೋ ಇಂದು ಮೇಡ್ ಫಾರ್ ಕಿಡ್ಸ್ ಬರ್ಪುಂಡು. ಕಪ್ ಮೊರಣಿ ಬಕ್ಕದ ಲೈವ್ ಎಂಕುಲು ಬೈದಿತ್ತತೆ ಅವತ್ತು ಐಡ್ ದುಂಬುದ. ಕಪ್ಪು ಸಿಸ್, ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ರಾಜೇಶ್ ಆಚಾರ್ಯ. ಹೌದಾದ ಸೆಂಡ್ ಬತ್ ಏರೋಪ್ಲೇನ್ ಬತ್ತೀನಿ ನಾವು ಊರುಡೆ ಎನ್ನ ಊರುಡೆ ಏರೋಪ್ಲೇನ್ ಬರೊಂದೆಪ್ಪುಂಡು. ದಾದ ಬಂದಿರೇ ಗೊತ್ತು, ಯಾರು ಪೋತೆ ನಡೆ. ಅವು ಬರೊಂದೆಪ್ಪುಂಡು, ಪೋಂದೆಪ್ಪುಂಡು. ಯಾನ ಏರೋಪ್ಲೇನ್ ಇತ್ರ ಮೂಲುಪ್ಪೇನಾ? ಯಾನ್ ಏರೋಪ್ಲೇನ್ ಇತ್ತದ? ರಾಜೇಶ್ ಆಚಾರ್ಯ ಅವರು, ಎಂತ ಆಯ್ತು? ಹೌದು ಗೋ, ನೀವೆಂತ ಅವರನ್ನು ಲೈವ್ ಹಾಕ್ಲಿಕ್ಕೆ ಹೇಳಿ ನೀವು ಬರಲಿಲ್ಲಲ್ಲವಾ? ಕಪ್ಪಕ್ಕ ಗ್ರಹಣ ಇಜ್ಜು, ಅರೆಗ್ಲುಂಡು, ಪೂರೆಗ್ಲುಂಡು, ಪೂರೆಕ್ಲ ಸಾಂಗ್ ಉಂಡು. ಈನ ಸಂಗೀತ ಸಂದಿಯೇ ಪೂರೆಕ್ಲ ಸಾಂಗ್ ಪನ್ಪಿನಿ ನಮ್ಮ. ಏ, ಈರೊಂಜಿ ಸಾಂಗ್ ಬಂತ ರೆಡ್ಡಿ ಆಯ್ತೀನಿ. ಎಣ್ಣ ಮಾತ್ರ ವಾಯ್ಸ್ ಮೆಲ್ಲಗೇನಿ ಆನಿಂಚ ಕೆಬಿ ಕಿಂಚದಿದ್ದು ಕೇನಿಯೆ. ಈ ಬಹು ಈ ಭೂಮಿ ಬಣ್ಣದ ಬೊಗರೆ, ಈ ಭೂಮಿ ಬಣ್ಣದ ಬೊಗರಿ, ಆ ಶಿವನೇ ಚಾಟಿ ಕಣೋ. ಸಾಂಗ್ ಬೊಡ್ಚಿ ಆವೆ ಮತ್ತು ಸಾಂಗ್ ಬೊಡ್ಚಿ. ಯಾಕೆ ಸಿಸಿ ಇನ್ನು ತಿಂಡಿ ತಿಂದಿಲ್ಲ? ಅವತ್ತು ಲೇಟ್ ಆಯ್ತು ಸ್ವಲ್ಪ ತಿಂಡಿ. ಮೊನ್ನಿ ದೇವರೇ, ಇನಿ ಪ್ರೀ ಉಲ್ಲೆ, ಪೂಜೆ ಮಾತ ಬೆಜಿ ಇಪ್ಪುಂಡು ಅಂದಂದು. ಬರ್ಗರ್, ಓ ಇವರಿಗೆ ಬೇ ಕಾಡೆ ಕಾಡೆ ಬರ್ಗರ್ ಅವ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಕಿರಣ್ ಬ್ರೋ. ನಾನು ದಾಳಿಂಬೆ ಜ್ಯೂಸ್ ಕುಡಿದೆ ಅಂತ ಹೇಳ್ತಾ ಇದ್ದಾರೆ. ಮುನ್ನಿ ದೇವರ ಬಲೆ ಬಲೆ ಚಾ ಪರ್ಕ ಪನೊಂದುಲ್ಲೇರು. ಹೇಳಿದ್ದೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ನೀವು ಹೇಳಿ ಎಲ್ಲಿ ಹೋದದ್ದು? ನಿಮ್ಮನ್ನು ಟಾರ್ಚ್ ಹಾಕಿ ಹುಡುಕ್ಬೇಕಾಗ್ತದೆ. ನೀವು ಹಾಗೆಲ್ಲ ಮಾಡಬಾರ್ದು ಮಾರ್ರೆ. ಹೇಳಿ, ಲೈವ್ ಹಾಕ್ಲಿಕ್ಕೆ ಹೇಳಿ ಎಲ್ಲಿ ಹೋದದ್ದು? ಬೊಕ್ಕ ಆಪುಣು ಒಣಸ್ ಮನ್ಪುಣ ರಡ್ಡ್ ಮಾತ. ಬೊಕ್ಕ ಆಪುಣು ಒಣಸ್ ಮನ್ಪುಣ ರಡ್ಡ್ ಮಾತ್ರ. ಒಡೆ ಒಣಸ್ ಮಲ್ಪುನು? ಬಯ್ಯಡ ದಾಲ ತಿಂಡ್ರೆಜ್ಜಿ, ದಾಲ ಬೇತೆ ಚಪಾತಿ ಮೀನು ಮಲ್ತ್ ತಿನ್ನಿ, ಪದೆಂಗಿ ನೀರು ಮಲ್ತ್ ಪರ್ಲಿ. ಸೂಪರ್ ಅಂದೆ ಯಾನ್ ಸೂಪರ್ ಪನದಲ್ಲಿ ಕೀರ್ತಿ ಜೈನ್. ಓಕೆ ಓಕೆ, ಹ್ಯಾಪಿ ಹೋಲಿ ಕೀರ್ತಿ ಜೈನ್. ನಿಮ್ಗೆ ಎಲ್ಲರಿಗೂ ಕೂಡ ಹ್ಯಾಪಿ ಹೋಲಿ. ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಇನಿ ಊಟದಿನ ಬಯ್ಯಗೆ 7 ಗಂಟೆ ಪಕ್ಕ ಅಂದಂದು. ಬಯ್ಯಡ 7 ಗಂಟೆ ಪಕ್ಕದ ಅದೇ ಒನಸ ಅತ್ತು ದಾಲ ಬೇತೆರ ತಿಂಡ್ರೆನ? ಇತ್ತೆ ಇತ್ತೆ ಒನಸು ಮಾ ಇಜ್ಜಿ ಓಲ್ ಅಂದಂದು. ಭಟ್ರೆ, ಎಂಕ್ ಒಂತೆ ನಟ್ಟಲೆ ದೇವೆರಡ ಎಂಕ್ ಹೆಲ್ತ್ ಅಂದಂದಿ, ಮೇನ್ ಹೆಲ್ತ್ ಬೋಡತಿ. ಬೊಕ್ಕ ಸಮಾಚಾರ ಪನೊಂದುಲ್ಲೆರ್ ಕೀರ್ತಿ. ಪನೊಡು ಪನೊಡು ಸಮಾಚಾರ ನಿಕಲ್ನ ಪನೊಡು. ಸಮಾಚಾರ ದಾದಂದು ಪನ್ನೋಡು ಬಟ್ರೆ ಇನಿ ತಿನರೆ ಇಜ್ಜ ಅಂಚಂಡ ಇಜ್ಜಿ. ಎಷ್ಟು ಹೊತ್ತಿಗೆ ಲೈವ್ ಮಾಡಿದ್ದು ನಾನಾ? ಅವರ ಅವರು ಎಷ್ಟು ಗಂಟೆಗೆ? ಸಾಯಂಕಾಲ ಮಾಡಿದ್ದು, ಸಾಯಂಕಾಲ. ಅದೇ ಬಯ್ಯ ಮಂತಿನತೆ. ಈರು ಅವಳು ತಿರ್ತಿ ಇಪ್ಪೋಡು ಅವಳು ಈರು. ಆ ಯಾನ್ ವಿಮಾನ ಬುಡ್ಪೆ ಇರೆ ಗೊತ್ತುಜ್ಜಾ? ಯಾನ್ ವಿಮಾನ ಬುಡ್ಪಿನಿ ಹೇಮಂತ್, ಇರೆ ಗೊತ್ತು ಜತೆ. ಯಾನ್ ಲೈವ್ ಮಲ್ಪೆ ದಿನ ವಿಮಾನ ಬುಡ್ನಾಗ ಸಂಜೆ 7 ಗಂಟೆಗೆ. ಹೌದೌದು, 10ವರೆಗೆ ಇತ್ತು. 10 ಗಂಟೆ ಬಿಡುತ್ತಾರಾ ಹಾನಿ? ಸಿಸ್, ಗುಡ್ ಮಾರ್ನಿಂಗ್ ಪನಂದಲೆ. ಗುಡ್ ಮಾರ್ನಿಂಗ್ ಪ್ಲೀಸ್ ಸಿಸ್. ಚಾ ಪರಿಯರ? ತಿಂಡ ತಿಂಡರ? ಅದಾದ ತಿಂಡರು. ಹಾಗಾದ್ರೆ ಇಲ್ಲಿ 1:30 ಆಗಿತ್ತು. ಹೌದು, ನೀವು ಇರ್ಲಿಲ್ವಾ 1:30ಕ್ಕೆ? ಇನ್ನು ಲೈವ್ ಮಾಡಲ್ಲ ದಾಯಿ. ಅಪರೂಪಗೊಲ ಬಲಿ, ಅಪರೂಪಗೊರ ಲೈವ್ ಬಲಿ. ಪ್ರೀತ್ಸಿ ಸಿಸ್, ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಸಾರಿ ಸಿಸ್, ಯಾನ್ ಕಾಪ್ ಆವ. ಪೋದು ಬಲೆ, ಪೋದು ಬಲೆ. ಪ್ರೀತ್ ಸಿಸ್, ಪೋದು ಬಲೆ ಅವೇ. ಬಾಯ್ ಬಾಯ್, ಪೋದು ಬಲೆ. ಪಕ್ಕ ವೀಡಿಯೋ ಪಾಡಲೆ. ಮಾಡಿದರೆ 7ಗೆ ಮಾಡ್ತೇನೆ. ಏಳಕ್ಕೆ ಮಲ್ಪೋರ? ಏಳು ನಮ್ಮೈತೆ. ಈ ವಾರ ಫುಲ್ ಬ್ಯುಸಿ ನಾನು. 15 ತಾರೀಕು ಕೂಡ ಬ್ಯುಸಿ. ಎಂಗಲ್ ಅಲ್ಪ ಮುಲ್ಪ ಒಂದುಂಡು, ದೈವಸ್ಥಾನದ ಕೋಲಪುರ ಉಂಡು. ಅಂಚೆ ಒಂತೆ ಬ್ಯುಸಿ ಇಲ್ಲ. ಕೇಕ್ ಲೈವ್, ವಾವ್, ಕೇಕ್ ಲೈವಾ? ಹಾ, ವಾವ್. ತುಕ ತುಕ, ಯಾಕೆ ಕಪ್ಪು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಇವತ್ತಾ? ಬಾಯ್ ಸಿಸ್, ಲೈಕ್. ಓಕೆ ಓಕೆ ಪ್ರೀತಿ sis, thank you so much Preethi sis. ಪೋದ್ ಬಲೆ, ಬಕ್ಕ ವೀಡಿಯೋ ಪಾಡ್ಲೆ. ಎಂಕ ಪುರ್ಸೋತಿ ಇಜ್ಜಿ ಮನೊಂದುಲ್ಲೇರು. ಓಕೆ ಓಕೆ ಕ್ರಾಸ್ಟ ಸಿಸ್, ಇರು ಪುರ್ಸೋತಾನ ಒಂದಿನ ಬಲ್ಲೆ. ಪ್ರೀತಿ ಹಾಯ್ ಪನೊಂದುಲ್ಲೇರು. ಪ್ರೀತಿ ಸಿಸ್, ಪೋಪಿನ ಅಂದಾರ್ ಪೋಂದುಲ್ಲೇರು, ದೇವಸ್ಥಾನ ಪೋಂದುಲ್ಲೇರು. ಮಾಲ್ ಬತ್ಲೆ ಅವು ಬರಂದಿಯೇ, ಅವು ಬರ್ಪುಜಿ. ಅಣ್ಣ ಜಯಿಜ್ಜರಿ. ಪ್ರೀತಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು. ಹೇಮಂತ್ ಬಾಯ್ ಪನೊಂದು. ಬಾಯ್ ಹೇಮಂತ್, thank you so much. ಅವ ಹೇಮಂತ್ ಬತ್ತದ ಲೈವ್ಗೆ ಬತ್ತದ ಪಾತೆರ್ನೆಕ್, ಅಕ್ಕಡೊಂಜಿ ಪಾತೆರ್ನೆಕ್ thank you. ಪ್ರೀತಿ ತೂಲೆ, ಎನ್ನ ಕಷ್ಟ ಎಂಕು ಗೊತ್ತು. ಲೈವ್ ಮಲ್ಪರೆ ಪಂದ್ ಬರ್ಪುಜೇರು ಪನೊಂದುಲ್ಲೇರು. ಹೌದೌದು. ವಿಲಾಸಿನಿ ಸಿಸ್ ಬಂದ್ರು. ಹಾಯ್ ವಿಲಾಸಿನಿ ಸಿಸ್, welcome. Vilasini ಸಿಸ್, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಹೇಮಂತ್ ಹಾಯ್ ಬಾಯ್ ಪನೊಂದುಲ್ಲೇರು. Like, thank you, thank you. Like ಕೊಡಿ ಎಲ್ಲರೊಂದು, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ, ಆಯ್ತಾ? ಮೊನ್ನೆ ಸಿಸ್ ಬಾಯ್, ಬೊಕ್ಕ ಪಾತೇರ್ಗ. ಆ ವಾ ವಾ, ಓಕೆ. ಪ್ರೀತಿ ಪನೊಂದುಲ್ಲೇರು. ಕಪ್ಪಕ್ಕ ಬಾಯ್ ಪನೊಂದುಲ್ಲೇರು. ಲೈವ್ ಇಜ್ಜೆ ಪ್ರೀತಿ ಸಿಸ್? ಇನ್ನು ಲೈವ್ ಉಂಡಾ? ಬಾಯ್ ಸಿಸ್ ಪನದಲ್ಲಿ. ಎಂತ ಯೋಚನೆ ಮಾಡೋದು ರಾಜೇಶ್ ಅವರೇ, ಎಂತ ಯೋಚನೆ ಮಾಡೋದು? ನಾನು ಹೋಗ್ತೇನೆ. Okay okay, thank you so much Rajesh ಅವರೇ. ಲೈವಿಗೆ ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ thank you. ಜ್ಯೋತಿ ಸಿಸ್ ಬರ್ತೀರಿ, ಹಾಯ್ ಪನದಲ್ಲಿ. ಹಾಯ್ ಜ್ಯೋತಿ ಸಿಸ್, welcome. ಜ್ಯೋತಿಸ್ ಜ್ಯೋತಿಸ್ನ ಒಂಜಿ ವೀಡಿಯೋ ತೂವೆರುಂಡು. ಚಿಕನ್ ಸುಕ್ಕದ ತೂತುಜಿ ಬಕ್ಕ ತುಪ್ಪೆ. ಜ್ಯೋತಿಸ್, ಚಾಪರ್ಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ವಿಲಾಸಿನಿ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಕನ್ನಡ ಸಪೋರ್ಟಲ್ಲಿ ಇದ್ದಾರೆ. ಇವತ್ತು ಅಲ್ಲ, ಇನ್ನು 7 ಡೇಟ್ಗೆ, ಸೆವೆನ್ ಸೆವೆನ್ ಡೇಟ್ 7ಗೆ ಮಾಡ್ತಾರೆ. ಶನಿವಾರ ಅಲ್ಲ, ಶನಿವಾರ, ಶನಿವಾರ. Like done, thank you, thank you. ಅಣ್ಣ ಮೀನು ಮಾಲ್ ಬರಂದೆ ಮರಲೆಲ್ಲ ಕಾತುಂಡು ಬರೋದು. ಅಯ್ಯೋ ದೇವಾ. ಆ ಜ್ಯೋತಿ ಅಕ್ಕ ಹಾಯ್ ಪರಂದುಲ್ಲೇರು. ದಾದ ತಿಂಡಿ ತಿನಿಯರಿ ಅನ್ನ ಮೀನು. ಶಾಂತ ಸಿಸ್ ಬೈಜ್ಜಿರ ತರಮ್ಮ. ಹಾಯ್ ಹೇಮಂತ್ ಪನಂದುಲ್ಲೇರು. ಜ್ಯೋತಿ ಸಿಸ್ ನಮಸ್ತೆ. ಗಣ್ಣು ಬೇಕಾ ಅಂತ ಕೇಳಿದೆ. ಯಾಕೆಯ ಗಣ್ಣು? ಆ ಇದಕ್ಕೆಯ? ಹೋಳಿಗೆಯ? ಹೋಳಿಯ ಪಿಚ್ಕಾರಿಯ? ಜ್ಯೋತಿ ಅಕ್ಕನ ಮಗ ಮಗಳು ಓಲ್ಲಲ್ಲ ದಾಯಿರೆಗ್. ಹಾಯ್ ರಾಜೇಶ್ ಬಂದ. ಶಾಲೆ ಪೋತೀರಿ? ಕಾಲೇಜ್ ಪೋತೀರಾ? ಶಾಲೆ ಪೋತೀರಾ? ಸ್ಕೂಲ್ಗೆ ಹೋಗ್ತೀರಿ ಸ್ಕೂಲು? ವಿಲಾಸಿನಿ thank you. Vilasini sis, thank you so much. Video and ಜ್ಯೋತಿ ಅಕ್ಕನ ಮಗಳಿಪ್ಪುನ ವಿಡಿಯೋ ಉಂಡು. ಜ್ಯೋತಿ ಅಕ್ಕನ, ಜ್ಯೋತಿ ಅಕ್ಕನ ಮಗಲುಲ್ಲೇರು, ಜ್ಯೋತಿ ಅಕ್ಕನ ಅಕ್ಕನ ಮಗಲುಲ್ಲೇರು, ಮಸ್ತ್ ಜನ ಉಲ್ಲೇರು. ತಿಂಡಿ ಆಂಡ್ ನೀರು ದೋಸೆ. ಹಾಯ್ ನಿಖಿಲ್ ಅವರೇ, welcome. ಓ ನಿಖಿಲ್ ಅವರೇ, ಇವತ್ತು ಯಕ್ಷಗಾನ ಎಲ್ಲಿ ಹೇಳಿ? ನಾನು ನೋಡಿದೆ, ನಿಮ್ಮೊಂದು ಬಸ್ ಹೋಯ್ತು ಮಾರ್ರೆ. ನಂಬರ್ 1 ಅಂತ ಬರೆದಿತ್ತು, ಮೇಳ 1 ಅಂತ ಬರೆದಿತ್ತು. ಬಸ್ ಹೋಯ್ತು, ನಾನು ಅಲ್ಲಿ ಇದ್ದೆ. ನೀವು ಅದರಲ್ಲಿ ಇದ್ರ ಬಸ್ಸಲ್ಲಿ? ಇವತ್ತು ಎಲ್ಲಿ ಹೇಳಿ? ಇವತ್ತು ಎಲ್ಲಿ ಯಕ್ಷಗಾನ? ಸಿಸ್, ದಾದ ತಿಂಡಿ? ಇಡ್ಲಿ, ಇಡ್ಲಿ. ಸಿಸ್, ಹೋಳಿ ಹೋಳಿ ತುಂಡು ಇಜ್ಜಿ? ಹೋಳಿಜ್ಜಿ, ಹೋಳಿದಾಗೆ ಫೋಟೋ ಪಾಡ್ದಿಲ್ಲ ಆತೆ. ಹೋಳಿ ಇನಿ ಬಯ್ಯಡುಂಡು. ಎಂಗಲ್ ಅಲ್ಪ ಹೋಳಿ ಒಂದು ಮಲ್ಪೆರು, ಹೋಳಿ ಉತ್ಸವ ಬಂದು ಬಯ್ಯಡುಂಡು. ಹೇಮಂತ್, ಮುಲ್ಪ ನಮ್ಮ ವಿಷಯ ಮಾತ್ರ ಜೋಕುಲು ಬೊರ್ಚಿ ಅವೆ ಅಂದನ್. ಜೋಕುಲ ಬೊರ್ಚಿ, ನಮ್ಮ ವಿಷಯ ಮಾತ್ರ. ಹ್ಯಾಪಿ ಹೋಲಿ ಬಣ್ಣ. ಹಾಯ್ ಮುನಿ ಸಿಸ್ ಪನಂದುಲ್ಲೇರು. ಜ್ಯೋತಿ ಸಿಸ್. Kiran bro, happy Holi, happy Holi. ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಚಂದ್ರನ ಗಮನ, ಭೂತಾಯಿಯ ಋತುಗಾನ, ನಮ್ಮಿಬ್ಬರ ಈ ಮಿಲನ, ಬಾನಂಚಿನ ಹೊಸಗಾನ. ನೀ ನನಗೆ, ನಾನಿನಗೆ, ಜೀವನ ನಗುತ್ತಲಿದೆ. ನಿಖಿಲ್ ಅವರೇ, ಮಂಗಳೂರು ಅಂತ ಹೇಳ್ತಾರೆ. ಮಂಗಳೂರಲ್ಲಿಯಾ? ನಿನ್ನೆ ಎಲ್ಲಿತ್ತು? ನಿನ್ನೆ ನಿನ್ನೆ ಎಲ್ಲಿತ್ತು ಯಕ್ಷಗಾನ? ಜ್ಯೋತಿ ಹಾ, ಜ್ಯೋತಿ ಹಾಯ್, ಹಲೋ, ನಮಸ್ತೆ. ಹೇಗಿದ್ದೀರಾ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್ ಬ್ರೋ ಜ್ಯೋತಿ ಸಿಸ್ಸಿಗೆ. ಸಿಸ್ ತುಂಬ ನಿನ್ನ ಬುಡ್ದು ಬತ್ತಾರೆ ಲೈವ್ಗೆ ಅಂದಿ. ಮಸ್ತ್ ದಿನ ಆಂಡ್ ಲೈವ್ಗೆ ಬಂದೆ, ಮಸ್ತ್ ದಿನ ಆಂಡ್. ಇನ್ನು ಒಂಜಿ ಬರ್ಕಂದು ಹೋಳಿ ಅತೆ, ಅಂಚೆ ಒಂಜಿ ಬರ್ತ ವಿಶ್ ಮಲ್ಪಕ. ಅಚ್ಚು ಸಿಸ್ ಬರ್ತೀರ. ಹಾಯ್ ಅಚ್ಚು ಸಿಸ್, welcome. ಐಸ ಒಂದೇರು ಐಸ. ಅಯ್ಯೋ, ಯಾನೆ ಐಸ ಒಂದೇರ್ಗೆ. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ. ಗುಡ್ ಮಾರ್ನಿಂಗ್ ಅಚ್ಚು ಸಿಸ್, ಗುಡ್ ಮಾರ್ನಿಂಗ್. ಹ್ಯಾಪಿ ಹೋಲಿ ಜ್ಯೋತಿ ಸಿಸ್, ಹ್ಯಾಪಿ ಹೋಲಿ. ಹಾಯ್ ಕಿರಣ್ ಪಡಂದ್ರೆ ಜ್ಯೋತಿ ಸಿಸ್. ಯಾನ್ ಪನ್ನ ಒಂಜಿ ವಿಡಿಯೋ ಬತ್ತನಿ ಜ್ಯೋತಿ ಅಕ್ಕ ಬೊಕ್ಕ ಮಗಲು. ಹಾಂ, ಓಕೆ ಓಕೆ ಹೇಮಂತ. ಅವು ಬೊರ್ಚಿ, ವಿಡಿಯೋ ತೂಲೆ, ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಮಾತೆರ್ಗ್ಲೆ ಹೇಮಂತ್. ಅಂಚೆ ಸಿಸ್ ಆಯ್ ಪನೊಂದುಲ್ಲೆರ್. ಚಾ ಪರಿಯ, ತಿಂಡಿ ಪರಿಯ, ತಿಂಡಿ ದಾದ್ಯಾ? ನಿನ್ನೆ ಸಿದ್ಧಕಟ್ಟೆ ನೀವಿದ್ರಾ ಬಸ್ಸಲ್ಲಿ? ನೀವು ಯಕ್ಷಗಾನದ ಬಸ್ಸಲ್ಲಿ ಇದ್ರಾ ನಿಖಿಲ್ ಅವರೇ? ಹಾಯ್ ಜ್ಯೋತಿ ಅಕ್ಕ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಅಚ್ಚು ಸಿಸ್. ಅಚ್ಚು ಪಾತೆರ್ನೆ ಇಜ್ಜಿ, ಆರು ಪಾತೆರೊಂದುಲ್ಲೆರ್. ಇತ್ತೆ ಪಾತೆರೆ ಮೂಲಿ ಆನ್ ಮಾತ್ರ, ನಿಕುಲು ಖಾಲಿ ಮೆಸೇಜ್. ಜ್ಯೋತಿ ಸಿಸ್, ಈರ್ ವಿಡಿಯೋ ಪಾಡ್ಲೆ, ಲೈವ್ ಕಮ್ಮಿ ಮಲ್ಪುಲೆ, ಇಜಿಂದ ವಿಡಿಯೋ ವೈರಲ್ ಆಪುಜಿ ಪನೊಂದುಲ್ಲೆರ್. ಮಲ್ಲ ಜನಕುಲು ಪನೊಂದುಲ್ಲೆರ್. ಏರಿಯೇ ಚಾಪರ್ಯರ ಜ್ಯೋತಿ ಅಕ್ಕ, ತಿಂಡಿದಾದೆ. ಓಕೆ ಮುನ್ನಿ ಸಿಸ್ ಪನೊಂದುಲ್ಲೆರ್. ಅಚ್ಚು ಸಿಸ್ಟರ್ ಹಾಯ್, ಹಲೋ, ನಮಸ್ತೆ. ಹೇಗಿದ್ದೀರಾ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್. ಹೇಮಂತ್ ಏನಡ ಕೋಪ? ಅಚ್ಚುಗು ಕೋಪನೇ? ಹಾಯ್ ಮುನ್ನಿ ಸಿಸ್, ಪರಿಯರ ಚಾ? ಬಸ್ಸಿನಲ್ಲಿ ಇದ್ದೇನೆ. ಓ, ಈಗ ಬಸ್ಸಲ್ಲಿದ್ದೀರಾ? ಓಕೆ ಓಕೆ. ಮತ್ತೆ ಕಾಫಿ ಆಯ್ತಾ ನಿಖಿಲ್ ಅವರೇ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಕಿರಣ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಪ್ರೀತಿ ಅಕ್ಕಗ್ಲ ಗೊತ್ತುಂಡು ಪನೊಂದುಲ್ಲೇರು. ಅಚ್ಚು ಸಿಸ್, ಎಂಕ್ ನೀರು ದೋಸೆ ಪನೊಂದುಲ್ಲೇರು. ಅಚ್ಚು ಸಿಸ್ ಆಯ್ ಪನೊಂದುಲ್ಲೇರು. ಮುನ್ನಿ ಸಿಸ್. ದುರ್ಗಾ ಅಕ್ಕ, ತಿಂಡಿದಾದ? ಎಂಕ್ ಇಡ್ಲಿಯೇ. ಶಾಲೆಗೆ ಜೋಕ್ಲೆಗ್ ಕೊರ್ರೆತ್ತನತೆ, ಶಾಲೆ ಉಂಟು ಜೋಕ್ಲೆಗ್, ಐಕ್ ಇಡ್ಲಿ ಮಲ್ದಿತ್ತೆ. ಇಡ್ಲಿ, ದೋಸೆ, ಚಪಾತಿ ಅಂಚ ಪೂರ ಮಾತ್ರ ತಿನ್ಪಿನಿ, ಬಕ್ಕ ಓಲು ಜಪ್ಪುಜಿ. ಇರ ಸಜ್ಜಿಗೆ ಅವು ಪೂರ ಜಪ್ಪುಜಿ, ಪದೆಂಗಿ ಅವು ಪೂರ ಆಪುಜಿ. ಐಕ್ ಒಂದು ಇಡ್ಲಿದ ಬಂದಿತ್ತು, ಹೊರ ಖಾಲಿ ಮಲ್ತೀನಿ. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದೆ. Thank you Vilasini sis, thank you so much. ಬೇಡುವೆನು ವರವನ್ನು, ಕೊಡೆ ತಾಯಿ ಜನ್ಮವನು, ಕಡೆತನಕ ಮರೆಯಲ್ಲ ಜೋಗಿ, ಕಡೆತನಕ ಮರೆಯಲ್ಲ ಜೋಗಿ. ಇವತ್ತು ದೇವಿ ಮಹಾತ್ಮೆ ಯಕ್ಷಗಾನ, ಹೌದಾ ನಿಖಿಲ್ ಅವರೇ? ನಿಮ್ಗೆ ಯಾವುದು ಪಾರ್ಟ್? ಮಾಲಿನಿಯಾ? ನಿಮಗೆ ಮಾಲಿನಿಯಾ? ಇಜ್ಜಿ ಅಚ್ಚು ಸಿಸ್, ಈರ್ನ ಆಂಡೆ ಕೇನೊಂದುಲ್ಲೇರು ಮೊನ್ನಿ ಸಿಸ್. ಅಚ್ಚು ಸಿಸ್ಟರ್, ಡಿಪಿದ ಕಿರೀಟ ಕೊರ್ಲೆ ಪನೊಂದುಲ್ಲೇರು. ಎರೆಗ್ ಕಿರೀಟ ತಿಕ್ಕಂಡು? ಕಿರೀಟ ತಿಕ್ಕಂಡು ಎರೆಗ್ ಅಣ್ಣ? ಆ ಡಿಪಿದನಾ? ಓಕೆ. ಇರಿ ಕಿರೀಟ ದಾಯಿ ಈ ಮೊನ್ನೆ ಫೇಸ್ ಲೈವ್ ಮಲ್ತಿತ್ತಾರೆ ಕಿರಣ್ ಬ್ರೋ. ಎನ್ನ ಆಂಡ್ ಮುನ್ನಿ ಸಿಸ್. ಆಲೂ ಪರೋಟ ಇಂಕ್. ವಾವ್, ಸೂಪರ್ ಆಲೂ ಪರೋಟ. ದುನಿಯಾ ವಿಜಯ್ನ ಲ್ಯಾಂಡ್ ಲಾರ್ಡ್ ಮೂವಿ ಈರ್ ತೂತಾರೆ? ಇಜ್ಜಿ ಇಜ್ಜಿ, ಯಾನ್ ಮೂವಿ ತೂಪಿನ ಕಮ್ಮಿ. ಯಾನ್ ಓಲ ಟಿವಿ ಬತ್ತನ ಮಾತ್ರ, ಬೊಕ ಟಾಕೀಸ್ ಪೂರ ತೋದು ತೂಪುಜಿ. ಅನ್ನು ಪೋಪುಜಿ ಅತ್. ಎಂಕ್ ದಾದನ ಒಂಥರ ದುಂಬು ದಿಂಚಲ ಐತಾತ್ ಇಂಟ್ರೆಸ್ಟ್ ಇಜ್ಜಿ. ಇಂಚ ತುಪ್ಪೆ ಟಿವಿಡ್, ಬೊಕ ಪ್ರೀಮಿಯರ್ ಇಂಚಿನ ಬರ್ಪುಡದೆ, ಅವು ಪೂರ ದೀಪೆರಕುಲು, ಅವು ತುಪ್ಪೆ. ಹಾಯ್ ಅಕ್ಕ ಪಂಡಿನ. ಹಾಯ್ ಮುದ್ದು, ಎಂಚೋಲರ್ ಮುದ್ದು ಸಿಸ್? ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ವಿಲಸನ್ ಸಿಸ್, thank you. ಅವು ಡಿ ಪಿ ಅನ್ನ ಕಿರಣ್ ಬ್ರೋ ಕೊರ್ಪುನ ಅತ್ತು, ಕಾಸ್ಟ್ಲಿದವು. ಎಂಕ್ ಅವು ತೋಜುನ ಇಜ್ಜಿ, ಎಂಕ್ ಆ ಡಿ ಪಿ ತೋಜುನ ಇಜ್ಜಿ. Thank you Vilasini sis. Like ಕೊರಿ ಅಕ್ಕ. Thank you ಮುದ್ದು, thank you ಮುದ್ದು, thank you ಮುದ್ದು. ಮುದ್ದು ಶೋಕು ಪದ್ಯ ಪನ್ಪರೀರ್. ಹೊರರ ಪದ್ಯ ತೂಪೆ ಆಂಡ ಹೊರರ ಕಮೆಂಟ್ ಪಾಡ್ರೆ ಆಪಿನ ಇಜ್ಜಿ, ಅಂಚ ಆಪುಂಡು ತೂದು ಅಪ್ಪು. ನಾನು ಹೊರ ಫುಲ್ ಆಯ್ಕ ಕಮೆಂಟ್ ಮಾಡು, ಹೊರರ ಸ್ಟಾರ್ಟಿಂಗ್ಲ ಕಮೆಂಟ್ ಮಾಡುವೆ. ಸ್ಟಾರ್ಟಿಂಗ್ ಪಕ್ಕ ತೂ ಒಂದಿಪ್ಪೆ. ತೂಪೇರು ಶೋಕ್ ಪದ್ಯಾನ್ ಪರ್ ಮುದ್ದು ಸಿಸ್ ಮುದ್ದು ಬೂಮರ್ಗ್ ನೆರ್ತೀನಿ. ಬೂಮರೇರಿಯೇ ಬೂಮರೇರು ಬೂಮರ್ ಪುದರ್ ಬೂಮರ್. ದುರ್ಗಕ್ಕ ಅಂಚ ಒಂಜಿ ಪಾತೆರ ಇಜ್ಜೆರೆ ತೂಲೆ ದಾದೆ ಯಾನುಲ್ಲೆ ಮೂಲೆ ಪಾತೆರನುಲ್ಲೆ. ವಿಲಾಸಿನಿ ಸಪೋರ್ಟಲ್ಲಿದ್ದಾರೆ, thank you. Yaksharaja, ಇವತ್ತು ಯಕ್ಷರಾಜವಾ? ಓಕೆ ಓಕೆ. ವಿಲಾಸಿನಿ ಅವರು ಗುಡ್ ಅಂತ ಸಪೋರ್ಟ್. ದೂರ ಪೋತಾರಕ್ಕ, ಭಾರಿ ಅಪರೂಪಕ್ಕ ಈರ್. ದಾದ ಹೋದ್ರೆ ಮುದ್ದು ಸಿಸ್ ಮೋನ ಆಂಡತೆ ಚಾನಲ್ ಮೋನ ಆಂಡತೆ. ಐದ ಕೊಂತ ರೆಸ್ಟ್, ಲೈವ್ ಮಲ್ತದೆ, ಮಸ್ತ್ ಲೈವ್ ಮಲ್ತ. ನನ್ನತೆ ಮಾಕಿದ ಪೂರ ಲೈವ್ ಮಲ್ಪಲೆ, ಬೇಗ ಬೇಗ ಚಾನಲ್ ಮೋನ ಮಲ್ಪಲೆ. ನಾನು ಅಪರೂಪಕ್ಕೆ, ನಾನು ಅಪರೂಪಕ್ಕೆ ಬರ್ತೀನಿ ಮಾತ್ರ. ಅಂತೆ ಪಾಯ ಫುಲ್ ಫೇಸ್ ಲೈವ್ ಹತ್ತು ಸಂಗೀತ ಸಿಸ್ಟರ್ ಅಂದ್. ಎಂಕುಲ್ಪುರ ಬನ್ನಾಗ ಫೇಸ್ ತೋಜ್ ಪೋಜರತ ಮಾರ್ರೆ. ಎಂಕುಲ್ಪುರ ಪಾಪದ ಕುಲ್ಪುರ ಓಲ್ ತೋಜುವ ಪಾಪ. ಚಾಂಡ್ ಆಂಡಿ ಹೇಮಂತ್ ಚಾಂಡ್ ಇರ್ನಾಂಡೆ. ಬಾಯ್ ಬಾಯ್ ಹೇಮಂತ್, thank you so much. Live ಗೊತ್ತು ಸಪೋರ್ಟ್ ಕೊನೆ, thank you. ಎರೆಗ್ ನೆರ್ತೆಯಾನು? ಎರೆಗ್ ನೆರ್ತಾರೆ? ಈ ಲೈವ್ ಎರೆಗ ನೆರ್ತಾರಾ? ಹೇಮಂತ್ ಅವರೇ ಹಾಯ್ ಪನ್ನದಲ್ಲಿ. ವಿಲಾಸಿನಿ ಸಿಸ್ thank you. ಬೂಮರ್ಗ್ ಮುದ್ದು ವಿಡಿಯೋ ಕಮೆಂಟ್. ಹಾ, ವಿಡಿಯೋ ವಿಡಿಯೋ ಕಮೆಂಟ್ಗೆ ಲೈವ್. ಮುದ್ದು ಎಂಕ ನೆರ್ತೀನಿ? ಇರೆಗ್ ನೆರ್ತೀನಾ? ದಾದ ನೆರ್ತಾರೆ ಹೇಮಂತ್ ಅವರೇ? ನೀವು ದುರ್ಗಾ ಅಕ್ಕನ ಒಟ್ಟಿಗೆ ಮಾತಾಡಿ ಸರ್, ಅವರದ್ದು ಲೈವ್ ಇದು. ಆರ್ ಪೋಪಿನಿಗೆ ಎಂಕ ಕೊರ್ಲೆ ಕಿರೀಟ ಅಚ್ಚು ಸಿಸ್ಟರ್ ಬಂದರೆ. ಏಪ ನೆರ್ತಿನಾರೆ? ನೆನಪಿಜಿ. ವಿಡಿಯೋ ಕಮೆಂಟ್ ಕಮೆಂಟ್ಗೆ ಅವು ಲಾಕರ್ಡ್ ದೀತೆ ಕಿರಣ್ ಬ್ರೋ ಮಲ್ಲೆ ಅವು ಅವುಲು ಎಪ್ಪಡಿ ತೆಂಕ್ಲ ತೋಜವು. ಅವು ಎರೆಗ್ಲ ಬಾರಿ ಕಮ್ಮಿ ತೋಜುನ ಅದೇ. ಯಾ ಮಾಯ್ಕಾಪುಣ ಅಂದವು ಗಡಿ ಗಡಿ. ಅಕ್ಕ ಯಾನ್ ಎರೆಗ್ಲ ಎರೆಗ್ಲ ನೆರ್ತಿಜಿ ಅಂದೆ. ಮುದ್ದು ಕಮೆಂಟ್ ಡಿಲೀಟ್ ಮಲ್ತೆ. ಅಂಚೆ ಬೇತ ಐಡಿ ಮೇರ್ನ ಐಡಿ ಒಂದು ಮಲ್ತು ಬೇತೆ ಎಲ್ಲ ಬೈದೇರಾ? ಮುದ್ದು ಕಮೆಂಟ್ ಡಿಲೀಟ್ ಮಲ್ತೆ ಪನ್ನೊಂದುಲ್ಲೇರು. ಮುದ್ದು ಶ್ರೀ ಯೋಚನೆ ಮಲ್ತದ್ರೆ ಭೂಮಾರಿ ಈರ್ ಅಂದು ಪನೋಡ್ಗೆ ಮುದ್ದುಗು. ಭೂಮಾರಿ ಏರ್ ಅಂದು ಪನೋಡ್ಗೆ ಮುದ್ದುಗು. ಇರೇ ಗೊತ್ತುಂಡೆ ಭೂಮಾರಿ ಏರಂದು ಮುನ್ನಿ ಸಿಸ್. ಮುದ್ದುಗೆ ಗುದ್ದು. ಹಾಯ್, ಹಲೋ, ನಮಸ್ತೆ, ಹೇಗಿದ್ದೀರಾ ನೀವು? Good morning and sweet days, all days, happy your life ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ವಿಲಾಸಿನಿ ಸಿಸ್ thank you. Vilasini ಸಿಸ್ ಮ್ಯೂಟಲ್ಲಿ ಇರಬೇಕು. ಏಪ ಕೇಣಿ ಯಾನು ಏಪ ಕೇಣಿ? ಮುದ್ದು ಕೊರ್ಪೆ ಇತ್ತೆ ನೆಂಪು ಇಜ್ಜೆ ಪಂಡೆ ಪಂಡ ಪನೊಂದುಲ್ಲೇರು. ಕಿರಣ್ ಅಣ್ಣ ಹಾಯ್ ಪನೊಂದುಲ್ಲೇರು ಮುದ್ದು. ಅವು ತೋಜರೆ ಬಲ್ಲಿ ದುರ್ಗಕ್ಕ ಕಣ್ಣ ಅಪ್ಪುಣ ಅಂದಂದು. ಅವು ಇತ್ತು ತೋಜಂದಿನಿ ಆತು ಕಣ್ಣ ಆತ. ನನ್ನ ತೋಜಿ ನೆಂಚಿ ಅವಸ್ಥೆ ಅತಿ ತೋಜಂದಿನಿ ತಾತ ಕಣ್ಣು ಬುಡ್ದುಡು. ಏಪದ ಕಮೆಂಟ್ ಪಲ್ನೆ ಏಪದಗೆ? ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ, thank you. Varghese ಅವ್ರು ಬಂದ್ರು. ಹಾಯ್ ವರ್ಗೀಸ್ ಅವರೇ, welcome. Hi ಸಂಗೀತ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ವರ್ಗೀಸ್ ಅವರೇ, welcome. Happy Holi Varghese ಅವರೇ. ಚಾ ಕುಡಿದ್ರಾ? ಮತ್ತೆ ಎಂತ ತಿಂಡಿ? ಏನ್ ಸ್ಪೆಷಲ್ ಇವತ್ತು? ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ವಿಡಿಯೋ ಅಂತ ಹೇಳ್ತಿದ್ರೆ ಯಾನೆ ಈರೇನಾ? ಭೂಮ್ ಭೂಮ್ ಭೂಮರ್ ಈರೇನಾ? ಎಂಕ್ ಗೊತ್ತುಚಿ ಅಕ್ಕ. ಸಾಂಗ್ ದಗೆ ಸಾಂಗ್ ದಗೆ ವಿಡಿಯೋ ಬಗ್ಗೆ ಪಂಡದು ಕೊರ್ದಿತ್ತೆ ದಾದನ. ವಿಡಿಯೋ ಬಗ್ಗೆ ಪಂಡದು ಕೊರ್ದಿತ್ತೆ ದಾದನ ಐಕ ಇರಿ. ಈರಾಡ ಕೇಂದ್ರ ಭೂಮಾರ್ಡ ಏರ್ ಪಂದ್. ಶಾಂತ ಸಿಸ್ ಬತ್ತಿರಲ್ಲಿ. ಶಾಂತ ಸಿಸ್ ಬಣ್ಣ ಗಣಿತುಲೆ. ಒಂಜಿ ಕಾಸು ಪಾಡಿಯರ್ ಚಾಪರ್ರೆ. ಇನಿ ಇನಿ ಫುಲ್ ಗೌಜಿ ಹೋಲಿ. Thank you Shanta sis, thank you so much, thank you. Shanta sis Holi ತುವೆರಿಜ್ಜಾರು ತೆಂಗು ಅನ್ಬೇರಾದ್. ದುರ್ಗಕ್ಕ ಚಾಪರ್ರೆ ಕಾಸು ಹತ್ರ ಅಂದಿಯೇ. ಚಾಪರ್ಕ ಬಲೆ ಚಾಪರ್ಕ ಯಾನು ಪೋಪೆ ಅಕ್ಕ. ಬಾಯ್ ದಾದಾಣ ಮುದ್ದು ಪೋಪಿನಾ? Thank you so much ಮುದ್ದು ಬತ್ ಸಪೋರ್ಟ್ ಮಾಡ್ತೀನಿ, thank you. Vilasini ಸಪೋರ್ಟಲ್ಲಿದ್ದಾರೆ. ಓಲ ಮುದ್ದುನ ಬೇತೆ ಐಡಿ ಯೂಸ್ ಮಾಡ್ತದೆ ಏರ ಬತ್ತು ಕಮೆಂಟ್ ಪಾಡ್ದೇರ ಅತೆ. ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ? ನಿನ್ನ ಆಸೆಗೆಲ್ಲಿ ಕೊನೆಗಿದೆ? ಏಕೆ ಕನಸು ಕಾಣುವೆ? ಆ ರಜ್ಜಿ ಯಾನ ಪೊಪ್ಪನ ಪುದರ್ ಪಾಡ್ತೀನಿ. ಆ ರಜ್ಜಿ, ಆ ರಜಿ ಚಾಂಡ ದಾದ ತಿಂಡಿ. ಬಕ್ಕ ಓಲುಲ್ಲ ಮೂಲುಲ್ಲನಾ? ಅಮ್ಮನ ಓಲುಲ್ಲನಾ? ಯಾನ್ ಪಾಡಿನಿಯೇ ಪನೊಂದುಲ್ಲೇರು. ಈರ್ ಪಾಡಿನಾ? ಈರ್ ಪಾಡಿನೆ ಕಾರ ಅಪ್ಪ ಒಂಜಿ ಏರ ಪನೊಂದಿತ್ತಿರತೆ. ಭಾಗ್ಯಶ್ರೀ, ಮುದ್ದು ಭಾಗ್ಯಶ್ರೀ ಐಡಿ ಉಂದಾತನಂದು ಬೇತೇರ ಒಂದು ಕ್ರಿಯೇಟ್ ಮಲ್ತ್ ಬೈದೆ ಬರ್ಪೇರು. ಆಯ್ ಸಿಸ್ ಪನೊಂದುಲ್ಲೇರು. ಆಯ್ ಶಾಂತ ಸಿಸ್, welcome. ಶಾಂತ ಸಿಸ್, ಚಾಪರ್ಯರ ತಿಂಡಿ ತಿಂಡರ? ದಾದ ತಿಂಡಿ? ಹ್ಯಾಪಿ ಹೋಲಿ ರಜ್ಜಿ, ಹ್ಯಾಪಿ ಹೋಲಿ ರಜ್ಜಿ. ದಾದ ತಿಂಡಿ? ಚಪಾತಿಯಾ? ಓಕೆ. ಬಾಯ್ ಸಿಸ್ ಪನೊಂದುಲ್ಲೇರು. ಬಾಯ್ ಬಾಯ್ ಶಾಂತಿ ಸಿಸ್. ಬ್ಯುಸಿಯಾ ಶಾಂತಿ ಸಿಸ್? ಓಕೆ ಶಾಂತಿ ಸಿಸ್, thank you so much. ಅವೇ ಶಾಂತಿ ಸಪೋರ್ಟ್ ಉಲ್ಲೇರು. ಮುನ್ನಿ ತೆಲ್ತೊಂದುಲ್ಲೇರು. ಹೋಲಿ ಗೊಬ್ಬರ ಉಂಡು ಸಿಸ್. ಆವಾ, ಹೋಲಿ ಗೊಬ್ಬರ. ಈರ್ ವೀಡಿಯೋ ಪಾಡು ಜರತಿ ಹೋಳಿದ. ಇದನ್ನ ಹೋಳಿದ ವೀಡಿಯೋ ಪಾಡಿಲ್ಲ. ಆವ, ಗೊಬ್ಳೆ ಗೊಬ್ಳೆ. Happy Holi. Thank you, thank you. Same to you. Thank you, thank you. ಪಾದಗಳೇ ನಾಚುವ ಕವನವು ನೀ, ಕವಿಗಳಿಗೆಟಕದ ಕಲ್ಪನೆ ನೀ, ಕೊಂಚವೇ ನಾಚುವ ಚಿತ್ರವು ನೀ, ಬಣ್ಣಗಳಿಲ್ಲದೆ ಮಿನುಗುವೆ ನೀ. ಏನ ಹೇಳಿ ಹೊಗಳಲಿ ನಿನ್ನ, ಮಾತುಗಳೇ ಮುಗಿದವು ಚಿನ್ನ. ಮೌನವಾಗಿ ನಿಂತರು ನಿನ್ನ ಅಂದವು ಕಾಡುತ್ತಿದೆ. ಶಾಂತಕ್ಕ, ಜಾಲಿ ಜಾಲಿ ಅಂದಿಗೆ ಅರಗಿದ ಹೋಲಿ ಗೊಬ್ಬರೊಂಡಿಗೆ. होली के दिन दिल खिल जाते हैं, रंगों में रंग मिल जाते हैं. ವಿಲಾಸಿನಿ ಸಿಸ್, thank you. Voice ಸೋಕುಂಡ್ಯಾ? Thank you, thank you Rajji, thank you, thank you. Kiran bro, ವಾ ಗಿಫ್ಟ್ ಎನ್ನ ಅಂಚ ಕೊಂಡ ಕೊಡ್ತಿನ ಕೊಲು ಬತ್ತದ ದರ್ಪು. ಓಲ್ ಗಿಫ್ಟ್ ಕೇಳ್ಯಾರಾ? ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you Vilasini sis, thank you so much. Meghaduta ಕಾವ್ಯದಲ್ಲಿ, ಶಾಕುಂತಲೆ ಪುಟಗಳಲ್ಲಿ, ಕಾಳಿದಾಸ ಮರೆತು ಹೋದ ಪದವೊಂದು ನೀನೇನ. ಇಂದ್ರಲೋಕ ವೈಭವದಿ, ಕೋಟಿ ಸುಖದ ಸ್ವಪ್ನದಲ್ಲಿ, ಕೊರತೆಯೊಂದು ಬಂತು, ಅದು ನೀನೇನಾ. ಅಂದಗಾತಿ ಕಣ್ಣ ತುಂಬ ಚೆಲ್ಲಿ ಚೆಲ್ಲು ವೈಯಾರ, ಸೂರ್ಯಕಾಂತಿ ಕಣ್ಣ ತುಂಬ ಬಣ್ಣ ಬಣ್ಣ ಚಿತ್ತಾರ, ನಡಿಗೆಯ ತುಂಬ ನಾಗಿಣಿ ಶೃಂಗಾರ, ನಗುವಿನ ತುಂಬ ಹುಣ್ಣಿಮೆಯ ಸಿಂಧೂರ, ನಿನ್ನ ತುಂಬಿಕೊಂಡ ನನ್ನ ಎದೆಯಲಿ ಝೇಂಕಾರ. Thank you Vilasini sis. ಯಾನ್ ನಿನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆವ. Thank you, thank you so much Rajji. Thank you ಅವ, thank you. Video ಪೂರ ತೂವೊಂದು ಮಗ ಕಮೆಂಟ್ ಪಾಡ್ರೆ ಅಪ್ಪನ ಕಮೆಂಟ್ ಪಾಡಾವ. ವೀಡಿಯೋ ತೂನಾಗ ಫುಲ್ಲು ತೂಲ. ಬಕ ಅವು ಆ್ಯಡ್ ಬರ್ಪುಣತ, ಅವೆಲ್ಲ ಫುಲ್ಲು ತೂಲ ಅವ. ವೀಡಿಯೋ ತೂನಾಗ ಯಾನ್ ಪೋಪೆನ ಆವು ಅವು. ಮುನ್ನಿ sis, thank you so much. Live ಬತ್ತು ಸಪೋರ್ಟ್ ಕೊರ್ನೇಕ್ thank you, thank you. ನನ್ನ ಇದು ನನ್ನ ಛಾತಿನ ಪರೋಡತೆ ಪರ್ದು ಬಲೆ. ವೀಡಿಯೋ ಮಾಡ್ಲಿಕ್ಕೆ ಹೋಗ್ಲಿಕ್ಕೆ ಉಂಟು. ಆವು ಅವು ಪೋದು ಬಲೆ, ಪೋದು ಬಲೆ. ವೀಡಿಯೋ ಮಲ್ತು ಬಲೆ. ಅವೇ ಈರ ಅವು ಮುರಂದೊಂಜಿ ಸಾಗರದ ಫಸ್ಟ್ ಮಾಡ್ದಾರತೆ. ಅವು ಡಿಲೀಟ್ ಮಲ್ತಾರ? ಪಾರ್ಟ್ 1 ಡಿಲೀಟ್ ಮಲ್ತಾರ ಸಾಗರದ ವೀಡಿಯೋ? ಯಾನು ಕೂಡ ನಾಡಿ ಎಂಕ್ ತಿಕ್ಕಿಜವು. ಸೆಕೆಂಡ್ ತೂಯೆ, ಫಸ್ಟ್ ತರ ತೂತೆ. ಫಸ್ಟ್ the ಬಕ್ಕ ನಾಡ್ನಾಗ ತೂ ತಿಕ್ಕಿಜಿ ಎಂಕ್. ಏತ್ ಏತ್ ವ್ಯೂಸ್ ಆತನ ತೂವೆರಂದು ಪೋಯೆ. ತಿಕ್ಕಿಜಿ, ಡಿಲೀಟ್ ಇಜ್ಜಿ. ಹಾಂ, ಓಕೆ ಓಕೆ. ಪ್ರೈವೇಟ್ ನಮ್ಮ ದಾಲ ಇತ್ತೆ. ಪ್ರೈವೇಟ್ ಪಾಡಿನ ದಾಲ ತೊಂದರೆ ಇಜ್ಜತೆ. ಪ್ರೈವೇಟ್ ಪಾಡ್ದಿ ಒಲ್ಲೆತೆ ವೀಡಿಯೋನು. ಅವು ಇತ್ತೆ ಪನರಿಗೆ ಆಪುಜಿ. ಕಿರಣ್ ಬ್ರೋ, ಏರು ಕೊರ್ನೆ ಅಚ್ಚು ಸಿಸ್ಟರ್ ಪಂಡ. ಅವು ಪಂಡೆ ಆಪುಜಿ ಅಂಚಪುರ. ಅವು ಸೀಕ್ರೆಟ್ ಅತಿ. ಅವೇನು ಕರೆಕ್ಷನ್ ಮಲ್ತ ಅಪ್ಲೋಡ್ ಮಲ್ಪ. ಆವ ಆವ, ಯಾನ್ ಏತ್ ವ್ಯೂಸ್ ಆತನ್ ತೂವೆರಂದು ಪೋನಾಗ ಐಕ್ಯಾನ ಎನ್ಕಿಡಕ್ಕೆ ಡಿಲೀಟ್ ಮಲ್ತಾರ ಅಂದು. ಆತು ವ್ಯೂಸ್ ಆದಿತ್ತಿನದ ಐಕ್ ಮಸ್ತ್. ದೀವೊಲಿ ಡಾಲರ್ ಕೌಂಟ್ ಆಪುಣ ಅಂದತೆ. ಡಾಲರ್ ಕೌಂಟ್ ಆಪುಣತೆ. ಅನ್ಲಿಸ್ಟೆಡ್ ಪಾಡ್ರೆ ಅಲ್ಲಿ ಅಂದತೆ. ಲಿಸ್ಟೆಡ್ ಎಪ್ಪೊಡತೆ, ಪ್ರೈವೇಟ್ ಎಪ್ಪೊಡತೆ. 14ಕೆ ಒಂಡೆ ಅಂದ ಅವಿ. ಯಾನಕ್ಕೆ ಏತು ತೂವೊಂದಿತ್ತೆ. ಏತು ಪೋಂಡು, ಏತು ಪೋಂಡು, ಏತು ಪೋಂಡು ತೂ ಯಾನ್ ತೂವೊಂದುಪ್ಪೆ. ವೈರಲ್ ಏರ್ ಇತ್ತನೆ. ಏತು ಪೋಂಡು, ಏತು ಪೋಂಡು ತೂವೊಂದುಪ್ಪೆ ವೀಡಿಯೋ. ಖುಷಿ ಆಪುಂಡು ಮಸ್ತ್. ಆತ್ ಕೆ ಪೋಂಡು ಪೋಂಡು ಪಂಡ ಖುಷಿ ಆಪುಂಡು. ನನ ಮಿಲಿಯನ್ ಪೋಡ್ ಇಂದು ನನ ಪೋಪುಂಡು ಮಿಲಿಯನ್ ಇರ್ನ. ಇನ್ನ ವೀಡಿಯೋ ಲಾಯ್ಕ್ ಉಂಡು ಮಸ್ತ್. ಪ್ರೈವೇಟ್ ಅಂದ ಅಂದ ಪ್ರೈವೇಟ್ ಪ್ರೈವೇಟ್ ಪಾಡೋಲೆ ಪ್ರೈವೇಟ್ ಪಾಡ್ನ ನಮ್ಮ ಮಾನಿಟೈಸ್ ಆಫ್ ಮಲ್ಪಡ ಇಜ್ಜತೆ ಮೋನ ಆಫ್ ಮಲ್ಪಡ ಪ್ರೈವೇಟ್ ಪಾಡ್ನಾಗ ಗರ್ಭದಿ ನನ್ನಿರಿಸಿ ಮೇಘ ಶ್ಯಾಮನ ಮುರಳಿಲೋನನ ಪ್ರೀತಿ ಒಂದು ಕವನ ನುಡಿಸಿಕೊಳ್ಳಲನು ನಾ ಬರುವೆ ಹಿಡಿದು ಶ್ರುತಿಯನ್ನು ಹರಿಸು ಹೊನಲನು ಸೇರುತ್ತಲಿ ಪ್ರೀತಿ ಕಡಲನ್ನು. ಸಬ್ ಸಬ್ ಡಬ್ಲ್ಯೂ ಎಚ್ ಪೂರ ತಿಕ್ಕೊಂಡು ಅವು ಆನ್ ಇಪ್ಪೊಡು ಅಂದೆ ಅವು ಆನ್ ಇಪ್ಪೊಡ ಅವನ್ನೆಲ್ಲ ನಮ್ಮ ಒಂದು ಮಲ್ಪೊಡೋದು ಇಜ್ಜತೆ ಆಫ್ ಮಲ್ಪೊಡೋದು ಇಜ್ಜದ. ಓಕೆ ಓಕೆ ಅಂದೆ ಎನ್ನ ಲೈವ್ಗೆ ಬಲೆ ಅಲ್ಪ ಪನ್ನೆ ಅಚ್ಚು ಸಿಸ್ಟರ್ ಪನೊಂದುಲ್ಲೇರು ಈರ್ ಲೈವ್ ಏಪ ಪಾಡ್ನು ಎಂಕ್ ಈರ್ನ ಲೈವ್ ತಿಕ್ಕುಜಿ Kiran bro. Vilasin sis thank you so much. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ ಶಾಶ್ವತ ನದಿ ಸಾಗರ ಕೆರಳಲಿ ನಮ್ಮ ಪ್ರೇಮ ಶಾಶ್ವತ. ಎಂಕ್ ಸಬ್ ಇತ್ತೆ ವೀಡಿಯೋಗೆ ಎಂಚ ತಿಕ್ಕೊಂಡು ಉಂಡು ತೂಲೆ ಅಂದಂದಿ ಇರ ಫಸ್ಟ್ಗೆ ದಾಲ ಇತ್ತು ಜೊತೆ ಮೋನಾನಾಗ ಒಂಜಿ ಕೇಳ್ದು ಜೋರು ಅಂತ ಜಾಸ್ತಿ ಇತ್ತರತೆ ಅಲ್ಪ ವೀಡಿಯೋನೇ ತಿಕ್ಕಿನತೆ ಎಂಕ್ಲೆಗ್ ಎಂಕಲೆ ಸಬ್ ಲೆಸ್ ಆಪುಂಡಿಯೇ ಎಂಕ್ ಅವ್ವೇ ಪೋಡಿಗೆ ಆಪುಂಡು ಸಬ್ ಲೆಸ್ ಆಪುಂಡು ಎಂಗಲ್ಲ ದಿನೋಲ. Shanti sis hi hello happy your life. Kiran bro Shanti sis busy busy ಇನಿ. Okay Vilasini sis bye bye thank you so much. ಮತ್ತೆ ಬರ್ತೇನೆ, ಮತ್ತೆ ಇಲ್ಲದಿದ್ರೆ ಇವತ್ತಾಗದಿದ್ರೆ ನಾಳೆ, ಇವತ್ತು ಡೌಟ್, ನಾಳೆ ಬರ್ತೇನೆ ನಿಮ್ಮ ಲೈವಿಗೆ. ಇವತ್ತು ಗ್ರಹಣ ಅಲ್ಲ, ಇವತ್ತು ಗ್ರಹಣ ಬಿಟ್ಟ ನಂತರ ಎಲ್ಲ ಕ್ಲೀನ್ ಮಾಡಿ ಮತ್ತೆ ಅಡಿಗೆ ಮಾಡಿ ಅದಾಗುವಾಗ ಲೇಟ್ ಆಗ್ತದೆ, ಅದಕ್ಕೆ ನಾಳೆ ಬರ್ತೇನೆ. ಬಾಯ್ ಅಂತೇಳಿ. ಬೊಕ್ಕ ದುರ್ಗಾ ಅಕ್ಕ ಎಂಚ ಉಂಡು ಲೈಫ್ ಲೈಫ್ ಒಂಚೆನುಂಡಿ ಲೈಫ್ ದಾಲ ಚೇಂಜಸ್ ಇಜ್ಜಿ, ಹೆಲ್ತ್ ಪ್ರಾಬ್ಲಮ್ ಉಂಡು, ಬೊಕ್ಕ ಫಂಕ್ಷನ್ ಪೋಪೆ ವೀಡಿಯೋ ಪಾಡುವೆ ದಾಲ ಚೇಂಜಸ್ ಇಜ್ಜಿ ಅಂಚೆನೆ ಲೈಫ್ ಸಮ ತಟ್ಟಾದುಂಡು ಸಾಧಾರಣ ಮಟ್ಟುಗುಂಡು ಲೈಫ್. ಡೈಲಿ ಸಬ್ ಇತ್ತೆ ಡೈಲಿ ಸಬ್ ಅಂದಂದು ವೀಡಿಯೋ ಬಲ್ತನ ಡೈಲಿ ಸಬ್ ಆಪುಂಡು ಅತ್ತೆ ಎಂಕಲ್ಲ ಈಗ ಸಬ್ ಲೆಸ್ ಆಪುಂಡು ಸಬ್ಬು ಲೆಸ್ ಆಪುಂಡು ಪಂಡ ಪೋಡಿಗೆರ ಆಪುಂಡು ಐಕ್ ಒಂದು ಲೈವ್ಗ್ ಬತ್ತನ ಒಂಜಿ ರಡ್ಡ್ ಸಬ್ ಆಪುಂಡು ಬೊಕ ಇತ್ತೆ ಯಾನ್ ಶಾರ್ಟ್ ವೀಡಿಯೋಲ ಕಮ್ಮಿ ಪಾಡ್ನು ಅಂದಂದು ವೀಡಿಯೋಸ್ಗ್ ಸಬ್ಬ ತಿಕ್ಕಂಡ ಚಾನಲ್ ಬರ್ಪೇನೆ ಅವು ಅಂದ್ ಕನ್ನಡಕ ಬತ್ತನ ಓ ಕನ್ನಡಕ ಬೈದಂದಿ ಕನ್ನಡಕ ಮೂಲೆ ಉಂಡು ಕನ್ನಡಕ್ಕೆ ಎಂಕ್ ಪಾಡ್ರೆ ಎಂಕ್ ಅಭ್ಯಾಸ ಇಜ್ಜತಿನಿ ಕನ್ನಡಕ್ಕ ಏರ್ ಕೇನಿ ಬಿಡಿಗೆರಪ್ಪ ಪಾಡ್ ಚೀ ನರಕ ತೋಜಿನತೆ ಕನ್ನಡಕ್ಕೆ ಎಡ್ಡೆ ತೋಜಿ ಅವು ಮಲ್ಲ ಮಲ್ಲ ರಡ್ಡ್ ನಾಲ್ ಕಣ್ ನಾಲ್ ಕಣ್ಣ ಕನ್ನಡಕ್ಕ ಐಕೆ ಅನ್ಕ ಎಂಕ್ ಇಂಚಿನ ಹೋದರೆ ಸರಿ ಆಪುಂಡು ಬೇನೆ ನಾ ಮಾತ್ರ ಒಂತೆ ದೀದ್ ಕುಲುಂಡು. ಅಂದಂದು ಈರ್ನ ವೀಡಿಯೋ ಇಷ್ಟ ಆದ್ ಸಬ್ಬು ಕೊಡ್ತಿನಕುಲು ಈರ್ನ ನೆಕ್ಸ್ಟ್ ವೀಡಿಯೋಗೆ ವೆಯ್ಟ್ ಮಾಡ್ತಾರೆ ಅವು ಅಂದಿಯೇ ಹೋಲಿ ಶೋಕು ತೋಜ್ ಓ ಹೋಲಿ ಸೆಲೆಬ್ರೇಷನ್ ಇಜ್ಜೆ ಇರೆಗ್ ಬಯ್ಯಡ್ ಉಂಡಿ ಎಂಕಲ ಅಲ್ಪ ಬಯ್ಯಡ್ ಹೋಲಿ ಸೆಲೆಬ್ರೇಷನ್ ಉಂಡು ಜೋಕುಲು ಪೂರ ಪೋಪ ತೂವೊಡು ಆಂಡ ಚೂರು ಪೋದು ಬರೋಡು ಶೋಕ್ ತೋಜಿ ಖಂಡಿತ ಸತ್ಯ ಸತ್ಯ ಶೋಕ್ ತೋಜಿ ನಾನು ನಾವೇನೆ ಪಾಡ್ನ ನನ್ನ ಬೇಲೆ ಮಲ್ಪುನಗ ಇಡೀ ಒಂದೇ ಇಂಚ ಪಾಡೋದು ಕುಲ್ಲುಡು ಇಂಚ ಪಾಡೊಂದು ಪೋಪಿ ಬೇಲೆ ಮಲ್ಪುನಗ ಬಾಜನ್ ದೆಕ್ಕುನಗ ಒಚ್ಚಿನಾಗ ಪೂರ ಶೋಕ್ ತೋಜುಂಡು ಗೆತ್ತ. ಹಾಯ್ ಮುನ್ನಿ ಸಿಸ್ ಪನೊಂದುಲ್ಲೆರ್ ಹಾಯ್ ಅಚ್ಚು ಸಿಸ್ ಪನೊಂದುಲ್ಲೆರ್ ಓಕೆ ಬಾಯ್ ಪನೊಂದುಲ್ಲೆರ್ ದಾದಿ ನಿಕಲ್ ಅಲ್ಪ ಒಂದು ಜೋರುಂಡ ಗಲಾಟೆ ನವೀನ್ ಬ್ರೋ ನಿಕಲ್ ಅಲ್ಪ ಗಲಾಟೆ ಪೂರ ಜೋರುಂಡಾ ಪೋಡಿಗೆತೆ ಪೋಡಿಗೆ ಆಪುಣತೆ ಅಂಚ ಪ್ರಾಣಗ. ಹಾಯ್ ನವೀನ್ ಅಣ್ಣ ಬಾಯ್ ಪನೊಂದುಲ್ಲೆರ್ ಬಾಯ್ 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 ಬಾಯ್. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರಿ ಮಾತೆ. ಬೇಕೆ? ಹೊಸ ಭಾಷೆಯಿದು, ರಸ ಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ? ಲಲಲ್ಲ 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 ಲಲಲ್ಲ. ಓಕೆ, ಬಾಯ್ ಪನಂದುಲ್ಲೆ. ಅಚ್ಚು ಸಿಸ್ ನವಿನಲ್ಲ, ಬಾಯ್ ಪನಂದುಲ್ಲೆ. ಬಾಯ್ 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 ಬಾಯ್. ಹೂವಿನ ಬಾಳದಂತೆ, ಯಾರಿಗೂ ಕಾಣದಂತೆ, ಹಾಡಿನ ಸಾಲಿನಲ್ಲಿ ಮೂಡುವ ಪ್ರಾಣದಂತೆ, ಚೇತನವಾದಂತೆ ನೀನೆ ನೀನು. ನೀ ಬಂದ ಮೇಲೆ ಬಾಕಿ ಮಾತೇನು? ಆ, ಈ ಬಂಧನ ಜನ್ಮ ಜನ್ಮದ ಅನುಬಂಧನ. ಕೆಲವರು ಮೋನ ಆಯ್ಬಕ್ಕ ಡೈಲಿ ಲೈವ್ ಮಲ್ಪೇರು ಅಂದಂದಿಯೆ. ಹೌದು, ಆದ ಕೆಲವರು ಮೋನ ಆಯ್ಕ ಡೈಲಿ ಲೈವ್ ಮಲ್ಪೇರು. ದಾಯಪಂಡ ಅಗಲೆ ಸಬ್ಬು ಲೆಸ್ ಆಪುಂಡಿಗೆ. ಯಾನ್ ಕೆಲವರು ಕೇಣಿಯೆ, ಅಕ್ಕ ಪನ್ಪೇರು ಸಬ್ಬು ಲೆಸ್ ಆಪುಂಡು, ಅಂಚ ಲೈವ್ ಮಲ್ಪೊಡ ಆಪುಂಡು ಪನ್ಪೇರಿಯೆ ಅಂದಿಯೆ. ಸಬ್ಬು ಕೆಲವು ಲೆಸ್ ಆಂಡ ಲೆಸ್ ಆವೊಂದೆ ಪೋಪಿನಿ ಕೆಲವರು ಅಂದಂದು. ಅವು ಚಾನಲ್ ಗ್ರೋ ಆಪುಜಿ ಅತ್ತಿ. ಕೆಲವೇನ ಚಾನಲ್ ಉಂಡು, ಅಕುಲು ಲೈವ್ಲ ಮಲ್ಪೇರು, ಲೈವ್ಲ ವೈರಲ್, ಬೊಕ್ಕ ಈರ್ನ ವೀಡಿಯೋಲ ವೈರಲ್. ಅವು ಎಂಚ ಸಬ್ಬುದಾಯೆಗ್ ಪನೊಂದುಲ್ಲೆ. ಸಬ್ಬು ಇತ್ತಿನ ಎಡ್ಡೆ ಆತ. ಒಂಜಿ ಜಾಸ್ತಿ ಸಬ್ಬು ಆಂಡ ವೀಡಿಯೋ ಜಾಸ್ತಿ ತೂಪೆರ, ಅಂಚ ಆಪುಂಡು. ಸಾರ ಇತ್ತುಂಡ ಅಂದಂತ ಒಂಜಿ ಸಾರ ಉಂಡಿಯೆ, ಒಂಜಿ ಸಾರ ಉಂಡು. ದಿನೋಲ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಆವೊಂದು ಉಪ್ಪುಂಡು. ಒಂಜಿ ಸಾರ ಜಾಸ್ತಿ ಉಂಡೆನ್ನ. ಎಂಕ್ ಒಂತೆ ಸಬ್ಬು ಲೈವ್ ತಿಕ್ಕುದುಂಡು, ಬೊಕ್ಕ ಒಂತೆ ಶಾರ್ಟ್ ವೀಡಿಯೋಸ್ ತಿಕ್ಕುದುಂಡು. ವೀಡಿಯೋಸ್ ಗೊತ್ತು, ವೀಡಿಯೋಸ್ ತಿಕ್ಕುಜಿ, ಬಾರಿ ಕಮ್ಮಿ. ವೀಡಿಯೋ ಏರ್ ತೂಪೇರು? ವೀಡಿಯೋ ತೂಪುಜೆರ್. ಒಂದು ಶಾರ್ಟ್ ವೀಡಿಯೋ ಆಂಡಲ ಒಂಚೂರು ತೂಪೇರು. ನಾನೇ ನೀನಂತೆ, ನೀನಂತೆ ನೀನೇ ನಾನಂತೆ ನಾನಂತೆ. ಅವು ಈರ್ನ ಚಾನಲ್ ಗ್ರೋ ಆಯಿ ಬೊಕ್ಕ ಆಂಡ ಮಲ್ಲೆಜ್ಜಿ. ಆ ಗ್ರೋ ಆಯಿ ಬೊಕ್ಕ ಬೊಕ್ಕ ಲೈವ್ ಮಲ್ಪೊಲಿ ಅತೆ. ಅಂಚ ಏಪ ಗ್ರೋ ಆಪುಂಡಿಯೇ? ಅಯ್ಯೋ ದೇವ್ರೆ. ಈರ್ನ ರಡ್ಡ್ ತಿಂಗಳು ಗ್ರೋ ಆತನ ಅಂದತೆ. ಒಂದು ಮೋನಟೈಸ್ ಆದ್ 2 ತಿಂಗಳು ಬೊಕ್ಕ ಗ್ರೋ ಆತನ ಅಂದತೆ. ಇಲ್ಲ, ವ್ಯೂಸ್ಗ್ಲ ಕನೆಕ್ಷನ್ ಇಜ್ಜಿ ಅಂದ್. ವ್ಯೂಸ್ ಆವಡತೆ ನಮಕ್, ವ್ಯೂಸ್ ಮೇನ್ ಅತೆ. ಕೆಲವರು ಸಬ್ ಬತ್ತನ ಈತ್ ಮಿಲಿಯನ್ ಆಂಡ ಅವು ಪ್ಲೇ ಬಟನ್ ಅವು ಪೂರ ಬರ್ಪುಂಡತೆ. ಅಂಚ ಐಕ್ ಅಂಚ ಖುಷಿ ಆಯ್ತು. ಒಂಜಿ ಯೂಟ್ಯೂಬ್ ಲೆಕ್ಕ ಪ್ಲೇ ಬಟನ್ ಬರ್ಪಿನ ಬಂದಾಗ ನಮಯ ಪ್ಲೇ ಬಟನ್ ಬರ್ಲೆ. ಅವು ಏತ್ ಮಿಲಿಯನ್ ಆವಡ, ಅದು 1 ಮಿಲಿಯನ್ ಆವಡ್ ತೋಜೋರು ಸಬ್ಸ್ಕ್ರೈಬರ್, ಅಪಗ ಬರ್ತೀನಿ. ಹಾ, ಕೆಲವರು ಸೂಪರ್ ಚಾಟ್ಗೋಸ್ಕರ ಮಲ್ಪೆರ. ಮೂಲಿ ಏರ್ ಪಾಡುವೆರು ನಮ್ಮ ಸೂಪರ್ ಚಾಟ್ ಅತೆ. ನಮ್ಮ ಪಾಡ್ನಕುಲು ಪಾಡುವೆರು ಅಂಚ. ಆಡ ವೈರಲ್ ಪಾಡುವೆರ ಅಂದತೆ. ತಿಕ್ಕಿಜಿರ ಲೈವ್ ವೇಸ್ಟ್ ಅಂದಂದು, ಸೂಪರ್ ಚಾಟ್ ಇಜ್ಜಿರ ಲೈವ್ ವೇಸ್ಟ್ ಅವು ಒಂದು. ನಮ್ಮ ಯಾನಂಚ ಮಸ್ತ್ ದಿನ ಆಡತೆ. ಐಕೊಂಚ ಬತ್ತೀನಿ ನನ್ನ ಪುರ್ಸೊತ್ತಿಜಿ, ನನ್ನ ಕಮ್ಮಿ. ನನ್ನ 14 15 ಮುಟ ಮಸ್ತ್ ಉಂಡು. ನಾವು ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪೆ ನನ್ನ. Thank you so much ಅವೇ ಮಾತೆರಿಗ್ಲ. ಲೈವಿಗೆ ಒಟ್ಟದ ಸಪೋರ್ಟ್ ಕೊರ್ನ ಮಾತೆರಿಗ್ಲ thank you so much. ಅಂಚಿನ ಬೊಕ್ಕ ನಮ್ಮ ತಿಕ್ಕುಗ, ನನೊಂಜಿ ಸಲ ಲೈವ್ ಮಲ್ಪೆ, ಅಪಗ ತಿಕ್ಕುಗ ಮಾತೆರ್ಲ. ಅಲ್ಲಿವರೆಗೂ take care, bye all, bye ಕ್ಲಾಸ್ಟರ್ಸ್, ಬಾಯ್. ಈರು ಒರ್ತಿ ಉಪ್ಪು ನಾನು. ಬೊಕ್ಕ ಏರ ಮೂಜಿ ಜನ ಉಲ್ಲೆರ್, ಏರಂದು ಗೊತ್ತಿಜ್ಜಿ. ಸಬ್ದಲ ಜಾಸ್ತಿ ಚಾನಲ್ ರೀಚ್ ಆವಡು ದುರ್ಗಕ್ಕ. ಸಬ್ದಾಲ ಜಾಸ್ತಿ ಲೈವ್ ಸಬ್ದ ವೇಸ್ಟ್. ಅಕುಲು ತೂಪುಜೇರು ಅಂದ ಅಂದ. ಲೈವ್ದ ಸಬ್ ದಕುಲು ತೂಪುಜೇರು ವೀಡಿಯೋ ಅವು ಅಂದಚ್ಚು ಸಿಸ್. ಅವು ಅಂದ್ ನಮಕ್ಕ ನಮ್ಮ ಒಂಜಿ ಸಾರ ಮಲ್ತಿನ ಸಬ್ಬೆ ಅವು ಐತ ಉಲೈಡೆ ಜನಕುಲು ಎಲ್ಲ ತೂಪೇರು ಅತೆ. ಅಂಚ ಶಾರ್ಟ್ ವೀಡಿಯೋ ಶಾರ್ಟ್ ತೂಪೇರು ಅಂಚ. ಫುಲ್ ವೀಡಿಯೋ ಪಂಡ ಮಸ್ತ್ ಲೆಂತ್ ವೀಡಿಯೋ ಉಪ್ಪುಂಡತೆ. ಅಂಚ ಕೆಲವರು ತೂಯೆರೆ ಪೋಪುಜೆರ್. ಕಾಮಿಡಿ ಇತ್ತಂಡ ತೂಪೇರು ವೀಡಿಯೋ, ಬೊಕ್ಕ ಶಾಪಿಂಗ್ ದ ವೀಡಿಯೋ ತೂಪೇರು. ಯಾನ್ಲ ಶಾಪಿಂಗ್ ದ ಮುರಡಂಜನ ಪಾಡ್ದತೆ. ಅವು ಒಂಜಿ 400 ಮುಟ ಪೋದಿತ್ತಿನ ಆತೆ. ಅಡೆಗೆ ಉಂತುದುಂಡು. ಐಡ್ದಕ್ಕ ಐಕ್ ಪೆಟ್ರೋಲ್ ಇಜ್ಜ. ಅಡಿಗೆ ಓದ್ತದಲ್ಲ. ಓಕೆ, ಬಾಯ್ ಬಾಯ್ ಮುನ್ನಿ ಸಿಸ್, ಕ್ಲಾಸಸ್ ಬಾಯ್, ಅಚ್ಚು ಸಿಸ್ ಬಾಯ್. ಪಕ್ಕ ಏರುಲಾರ ಕಿರಣ್ ಬ್ರೋ ಬಾಯ್. ಮಾತಿರ್ಗಲ ಲೈವ್ ಬತ್ತು ಸಪೋರ್ಟ್ ಕೊಡ. ಶಾಂತಿ ಸಿಸ್ ಬಾಯ್. ಮಾತಿರ್ಗ ಲೈವ್ ಬತ್ತು ಸಪೋರ್ಟ್ ಕೊಡ ಮಾತಿರ್ಗಲ ಸೊಲ್ಮೆಲು. ಅಂಚ ಮತ್ ರೋಷನ್ ಪೂಜಾರಿ ಬತ್ತೇರು. ಹಾಯ್ ರೋಷನ್ ಪೂಜಾರಿ ಅವರು, welcome. Live ಒಂಜಿ ಲೈಕ್ ಕೊರ್ರಿ. ಲೈವ್ ಒಂಜಿ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪೆ. ಬೊಕ ಎಂಚೊಲ್ಲಾರು? ಬೊಕ್ಕ ದಾದ ಚಾಪರಿಯರ ತಿಂಡ್ರಿ ತಿಂಡರ? ದಾದ ತಿಂದಾರು ರೋಷನ್ ಪೂಜಾರಿ ಅವರೇ? ಮತ್ತೆ ನಿಮ್ದು ಎಲ್ಲಿಂದ ನೀವು? ರೋಷನ್ ಪೂಜಾರಿ ಅವರು, ಎಲ್ಲಿಂದ ನೀವು ನಮ್ಮ ಲೈವ್ಗೆ ಬರ್ತಾ ಇದ್ದೀರಲ್ಲ, ಎಲ್ಲಿಂದ? ಯಾರು ಯಾರು ನೀ ಯಾರು, ಎಲ್ಲಿಂದ ಬಂದೆ, ಊರು? ಬಾಯ್ ಬಾಯ್ ದುರ್ಗಕ್ಕ. ಒಂದು ಏರು ರೋಷನ್ ಪೂಜಾರಿ ಅವ ಏರಂದು ಗೊತ್ತುಜ್ಜಿಯೇ. ಆಯ್ಕೆ ಏರಂದು ಹೊಸತತೆ. ಮರೂರು ಹುಡುಗೆ, ಮರೂರಾ? ಓಕೆ ಓಕೆ, ಮರೂರಿನಿಂದ ಬಂದದ. Thank you so much. ಬತ್ತದೊಂಜಿ ಲೈವ್ಗೆ ಸಪೋರ್ಟ್ ಕೊರೊಂದಿಲ್ಲ. Thank you, thank you. ತುಂಬ ಒಂಜಿ ರೋಷನ್ ಬರೋಂದಿತ್ತೀರ. ಆರು ಓಲ್ಲಿರು ಅಂದಿ? ಆರು ಸುಮಸಿಸ್ನ ಲೈವ್ಗೆ ಬರೋಂದಿತ್ತೀರು. ಆರು ಇಜ್ಜಿರತ್ತೆ. ಆರೇನ ಇರು ರೋಷನ್? ಇರು ದುಂಬು ಬರೋಂದಿತ್ತಾರತ್ತೆ. ಆರೇನಾ ಅದು ಪೊಸತ ಇರು? ಅದು ಎಲ್ಲಿ ಅಂದ ಆರು ತೋಜಿರಿ. ಯಾರು ಎನ್ನ ಮಾತ್ರ ಕಮ್ಮಿ. ಆರು ಎನ್ನ ಲೈವ್ ಅರೆ ಕಾಣತೆ, ಅರೆ ತಿಕ್ಕುಜಿ ತೋಜೋಡು. ಬಯ್ಯಡ್ ಸುಮಸಿಸ್ನ ಲೈವ್ ಉಡುಪು, ಎನ್ನ ಲೈವ್ ಇಜ್ಜಿ. ತುಕ ಮೇಲ್ ಆನ್ಸರ್ ಕೊರ್ಪೆ ತುಕ ಆರೆ. ನಾನು ಬೊಕ್ಕ ಇಜಿನ ಲೈವ್ ಎಂಡ್ ಮಲ್ಪೆ. ನಾನು ಐತೆ ಚೂರು ಬೇಲೆ ಪುರ, ದಾಲ ಬೇಲೆ ಆಯ್ತು. ಪ್ರಸಾದ್, ಪ್ರಸಾದ್ ಅನ್ನೇನಾ? ಈರೇ ಪರೋಶನ್ ಅತೀನಿ ಪ್ರಸಾದ್ಗೆ. ಪ್ರಸಾದ್ಗೆ ಅವೇ ಪ್ರಸಾದ್ ಅನ್ನೇನಾ? ಯಾವ ಫೋಟೋಗ್ರಫಿಯಾ? ಫೋಟೋಗ್ರಫಿದ ಪ್ರಸಾದ್ ಅನ್ನೇನಾ? ಹೋಳಿ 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 ಹೋಳಿ, ಏಳೇಳು ಬಣ್ಣದ ಬೆಳಕಿನ ಹೋಳಿ. ಕಾಮನಬಿಲ್ಲಿಂದ ಬಣ್ಣಗಳ ಕದಿಯೋಣ. ಪ್ರಸಾದ್ಗೆ ಪನ್ನೊಂದು ಡಿಲೀಟ್ ಮಾಡ್ತಾರ ಮೆಸೇಜ್. ಪ್ರಸಾದ್ ಅನ್ನೇನಾ? ಮಾರೂರು ಬಕೋಲು ನೀರು. ಪ್ರಸಾದ್ ಅನ್ನೇ ಮಣಿಪಾಲತೆ. ನೀನು ಬೇತೆ ನಾಂದಿ ಬೇತೆ ತೋಜೋಡು. ದಯಪಣ ಮೇರೆಗೆ ಒಂದಿಜ್ಜಿ, ಬ್ಲೂ ಇಜ್ಜಿ, ಬ್ಲೂ ಇಲ್ಲ, ನೀಲಿ ಹಾಕ್ಲಿಲ್ಲ ಇವರಿಗೆ, ಉಜ್ಜಲ ಹಾಕ್ಲಿಲ್ಲ. ಕಂಗಳು ವಂದನೆ ಹೇಳಿದೆ, ಹೃದಯವು ತುಂಬಿ ಹಾಡಿದೆ. ಆಡದೆ ಉಳಿದಿಹ ಮಾತು ನೂರಿದೆ. ಕಂಗಳು ವಂದನೆ ಹೇಳಿದೆ. ಓಕೆ ಬಾಯ್. ಯಾನ ಪೋಪೆ. ಅಕ್ಕಳು ಪೋಯಿರ್ ತೋಜುಲಾರ್ ಪ್ರಸಾದ್ A Roshan Poojary. Thank you so much Roshan Poojary, ಬತ್ತ ಸಪೋರ್ಟ್ ಕೊರ್ನೆಕ್ thank you ಮಾತಿರ್ಗಲ. Thank you so much. ಮಕ್ಕ ಕುಡಂಜಾತ್ ವೀಡಿಯೋ ದೊಟ್ಟುಗು, ಅಂಚ ಕುಡಂಜಾತ್ ಲೈವ್ ದೊಟ್ಟುಗು ನಮ್ಮ ಬಕ್ಕ ತಿಕ್ಕಗ. ನಾನು ರಾಯ ಪಾಡಲ ಲೈವ್ ದೊಟ್ಟುಗು ನಾನು ತಿಕ್ಕ, ವೀಡಿಯೋ ದೊಟ್ಟುಗು ತಿಕ್ಕೊಂದು ಉಪ್ಪೆ ನಿಕ್ಲೆಗ್. ಮಾತೆಲ್ಲ ವೀಡಿಯೋ ಸಪೋರ್ಟ್ ಮಲ್ಪಲೆ. Thank you so much. Bye all, bye bye.